ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ರೋನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಾಲೆ ಸೀಸನ್ ಎಡಮ ಇದಕ್ಕೆ ನಮ್ಮ ಟಿವಿದ ಮಾತ ವೀಕ್ಷಕರನ್ನೆಲ್ಲ ಮೋಕೆಡ್ ಎತ್ಕೊಂದುಲ್ಲ. ನಿಗಲಿನ ತೆಲಿಪಾರೆ ನಮ್ಮ ಟೀಮಲ್ಲಿ ರೆಡಿ ಆತ. ಇತ್ತ ನಿಗಲ ದುಂಬುಗು ಒಂಜಿ ಹೊಸ ಟೀಮ್ ಬರೋದುಂಡು. ಆ ಜನ ಫುಲ್ ಇರ್ನಂಚೆ ಇನ್ವಾಲ್ ಆತನ್ ಎಂಕುತ್ತೆ ತೋಜೊಂದುಂಡು ಎನ್ನ ಒಂಜಿ ಇತ್ತೆ 20,000 ಧರ್ಮ ಬೋಪುಣ. ಅತ್ 20,000ದ ಪ್ರಶ್ನೆ ಅತ್ತಿ. ಆ ಜನ ಇತ್ತೆ ಎನ್ನ ಗಂಟೆలకు ಬೂರುಂಡಪ್ಪ ಅಂದ್ ಎಂಕ್ ಟೆನ್ಷನ್ ಆವೊಂದುಂಡು. ಈನ ಟೆನ್ಷನ್ ಏ ದಾಲ ಲಾಟ್ ಬೋರ್ಡ್ ಜನ ಆ ಜಂಟ ಬೋಡಿತ್ನಾತ ಕಾಸುಂಡು ಮಂಡೆ ಹೆಚ್ಚಿ ಎಂಚಲ ಪೋಲಿ ಇರೇಗಿ ದಾಲ ಆ ದಾಲ ಜೀರ್ ಪಾಸೆ ದಾದನ್ನ. ಅತಿ ನಿಗುಲ್ ಬಂಡರ್ ಅದೇ ಇತ್ತೆ ಮದ್ಮೆ ಬೊಕ್ಕ ನಿಗುಲ್ ಇರೋರು ಒಟ್ಟುಗೆ ಎಂ ಸಿ ಮಲ್ಪರ ಪೋಲಿ ಕಣ್ಣನ ಮುಡಿತಿ ಒಂಜೇ ಬೈಕ್ ಇಡ್ ಪೋಲಿಂದೆ ಐಕೆ ಒಂಜಿ ಪ್ರಾಕ್ಟೀಸ್ ಮಲ್ತ ತುಲಿ ಫಂಡೆ ಒಂಜಿಲ ಬ್ಯಾಂ ಬ್ಯಾ ಬಲ್ಲೆಂಬೆ ಪೋಲೆಂಬೆ ಅವು ಬತ್ತುಜಿದುಲೆ. ಎಡ್ಡೆ. ಒಂಜಿ ಪೆಟ್ಟದ ಎಂ ಸಿ ಮಲ್ಪುಂಡು ಗೊತ್ತೇ ಆಪುಜಿ. ಎಂಚ? ಏತು ಪೊರ್ಲುಡು ಎತ್ಕೊಂಡಾನ್. ಎಂಚ ಸಟ್ಟಾಯರ? ಸಟ್ಟಾಂಡ್ ಸಟ್ಟಾಂಡ್ ಅಂಡ ಒಂಜಿ ವಿಷಯ. ಏನು? ಯಾನ್ ಎನ್ನ ಜವನೇರಡ ಪುರ ಬಂಡೆ ಇನ್ನ ಪೆಟ್ರೋಲ್ ಅಡ ಪುರ ಬುಡುಪುನು ನಾನು ಯಾನ್ ಇತ್ತೆ ಮದ್ಮೆ ಆಪು ನಿಂದು. ಆ ಜವನೇರು ಪುರ ವನ್ಪಿನಿ ಮದ್ಮೆ ಬೊಕ್ಕ ಬಾರಿ ಬಂಗುಂಡು. ಮದ್ಮೆ ಬುಡೆದೆ ಆಯ್ನಲ್ಲು ದಾಲ ಉಪ್ಪಂದ ಒಂಜಿ ವಿಷಯ ದಾಂತೆನೆ ಗಲಾಟೆ ಶುರು ಮಲ್ಪೋಲು ಮಲ ಮಲ್ಲ ಗಲಾಟೆ ಆಪುಂಡು ಇಲ್ಲಡನ್ ಅವು ಅಂದ ಮಾರೆ ಅಂಚ ಅಂದನ್ನ ಅಂಡ ಹಿಂಗ್ ಮದ್ಮೆ ಬರ್ಚಿ. ಏ ಮರಲ ಮಾರ ಏರ್ ಬನ್ನಿ ಅಂಚ ಆಪುಣಂದು ಚಾನ್ಸಿ ಹೆಜ್ಜಿ ಮಾರ ಪೊಕ್ಕಡೆ ಮಾರೆ ಮತ್ಮೆ ಬೊಕ್ಕ ಗಲಾಟೆ ಆಪುಜಿ. ಅತ್ ಎನ್ನ ಜವನೇರು ಬನ್ಪೇರು ದಾಲ ವಿಷಯದ ಅಂತೆಲ್ಲ ಗಲಾಟೆ ಆಪುಂಡ್ಗೆ. ಏನ್ ನಿಕ್ ಡೌಟ್ ಆಯ್ತೆ? ಅಂದೇನು? ಇತ್ತೆ ಮೂಲೆ ಸಾಲ್ವ್ ಮಲ್ಪುಗ. ಆ? ತುಕ ಮೇರೆ ನೀ ಇತ್ತೆ ಮದ್ಮೆ ಆತ. ಏ. ಮೇರೆ ಒಂಜಿ ಬುಡೇದಿ. ಏ. ಈ ಒಂಜಿ ಎರ್ನ ಫ್ರೆಂಡ್ಸ್ ನಗೊಂಡು ಒಂಜಿ ಪಾರ್ಟಿ ಮಲ್ತ ಒಂಜಿ 12 ಗಂಟೆ ಆತನ್ ಬರ್ನಾಗ. ಯಾನ್ ಯಾಪಲ ಬನ್ನ ಆಪುಂಡು. ಅಂದನ್ ರೆಡಿ ಈ ರೀತಿ ಬುಡೇದಿ ತುಕ. ಓಕೆ, ರಾತ್ರಿದ 12 ಗಂಟೆ ಅತ್ತೆ. ಒಂಜಿ ನಿಮಿಷ. ಓ ಪಂಜೆ. ಹಾ? ದೂರ. 12 ಗಂಟೆ ಅತ್ತೆ. ಆ? ಯಾನ್ ನೈಟ್ ಚೇಂಜ್ ಮಲ್ತ್ ಬರ್ತೆ. ಏಯ್ ಎಂಚಿನ ಖಾಲಿ ಮಲ್ತೋಜಾರ ಈ ನೈಟಿ ಚೇಂಜ್ ಮಲ್ಪರೆ ಒಡೆ ಒಪ್ಪುನಿ ಹಾ ಇತ್ತೆ ಖಾಲಿ ತೋಜಾರ ದಕ್ಕ ಪಾತಿರಿ ಪಾತಿರಿ ಪಾತಿರಿ. ಬತ್ತೆ. ಬೋಲೆ ಆ ಅಬ್ಬಾ ಗ್ರೀಸ್ ಪೂಜೋಡ. ತಾನೇ ಲೇಟ್. ಅದೇ ಎನ್ನಗ ಎನ್ನ ದೋಸಿನಗಲೊಟ್ಟು ಕೊಂಚ ಪಾರ್ಟಿ ಇತ್ತು, ನಂಚೆ ಒಂಚೂರು ಲೇಟ್ ಆಯ್ತು, ಬೆಚ್ಚಾತು. ಇರೆಗ್ ಏನಾಡ್ದು ಇಂಪಾರ್ಟೆಂಟ್ ಇರ್ನ ದೋಸ್ತಿಲ್ಲ? ಜಾನು ನಿನ್ನರ್ದು ಇಂಪಾರ್ಟೆಂಟ್ ದೋಸ್ತಿಲ್ಲ ಎಂಕ್ ಅಂಚ ಇಜ್ಜಪ್ಪ. ಇನಿ ಎನ್ನೊಂಜಿ ಅವು ಏನಂಚ ಲೇಡೀಸ್ ದೋಸ್ತಿನಗಲಂಡೆ ಪೋತಿನತ್ತ ಜನ್ಸ್ ದೋಸ್ತಿನಗಲು ಒಂಚೂರು ಪಾರ್ಟಿಗೆ ಎಂಡೆ ರಾತ್ರಿ ಬೆಚ್ಚಾತು ಗಲಾಟೆ. ಜನ್ಸ ಜೋಸ್ತಿನ ಕುಲ ಅಂಚ ಎಂಕಲ ಮಸ್ತ್ ಜನ ಆಣುಲ್ ಫ್ರೆಂಡ್ಸ್ ಇತ್ತರಿ. ಎಂಕಲ ರಾತ್ರಿ ಪೋದು ಪಾರ್ಟಿ ಮಲ್ಪುನಂಡು ಏತೋ ಮಲ್ದೊಲಿತೇನೆ ಆಣ ಏನ್ ಅಂಚ ಮಲ್ದಜಿ. ಒಂಜಿ ಕನ್ನಡ ಒಂಜಿ 12 ಗಂಟೆ ರಾತ್ರಿಗೆ ಇರಲಿ ಇಂಚ ಪಾತೇರ್ ಬೇರ ಅತ್ತ ನಿನ್ನ ಇಲ್ಲದಗುಲು ಇಂಚನೇ ಕಲ್ಪದಿನ. ದಾದಿ ಇರು 12 ಗಂಟೆ ರಾತ್ರಿಗೆ ಎನ್ನ ಇಲ್ಲದಕ್ಲಿಂದ ದಾದಿ ಲಕ್ಕವನು ಎನ್ನ ಇಲ್ಲದಕ್ಲಿಂದ ಲಕ್ಕವರಿ. ಉಪ್ಪರ್ ಮಲ್ಲಜ್ಜಿ 12 ಗಂಟೆಗೆ ನೀನು ಇಲ್ಲದಾಗಲ ವಿಷಯ ಬರ್ತೀನಿ ಇಲ್ಲದಾಗಲು ಸೈಡ್ ಬಿಡಂಚಿ. ಹಾ ಏನೇ ಇಲ್ಲದ ಕುಲ್ ಸೈಯಡ ಪಂಡ ಯಾನಿರೇನ್ ಮದ್ಮೆ ಅದು ಇಲ್ಲ ಬತ್ತಿನ ಮರ್ಮಲ್ ಇಲ್ಲದಕ್ಲನ್ ಕೆರಿಯರ್ ಪಂಡ ಊರ್ದಕ್ಕುಲ್ ಮಾತ ಪನೋಟ್ ಪಂದ್ ಈರಂಚ ಅಪವಾದ ಮಾಡ್ಬೋಣ. ಮಲ್ಲೆ ಮಲ್ಲಜ್ಜಿ ಮಾರದಿ ನಿನ್ನೆಲ್ಲದಾಗಲು ಸೈಪಿನ ಬರ್ಚಾ ಸೈಡ್ ಎನ್ನ ಇಲ್ಲದಾಗಲು ಸೈಡ್. ಓ ಇರ್ನ ಇಲ್ಲದಕ್ಕುಲ್ ಸೈಯಡ್ ಪಂಡ ಯಾನ್ ಇರ್ನಲ್ ಇಲ್ಲದಕ್ಕಲಿಗೆ ಮಾತ್ರ ಕೆರ್ತೆ ಪಂದು ಏನ ಮಿತ್ ಅಪವಾದ ಬರೋಡುಂದು ಅದೇ. ಮಲ್ಲಜ್ಜಿ ನಿನ್ನೆಲ್ಲದಾಗಲು ಸೈಪಿನ ಬರ್ಚಿ ಎನ್ನೆಲ್ಲದಾಗಲು ಸೈಪಿನ ಬರ್ಚಿ ಯಾನೆ ಸೈಪ್ ಯಾನ್ ಫೋನ್. ಓ ಈರು ಸೈಯಡು ಪಂಡ ಬುಡದಿ ಜೋರುಲಲು ಕಣ್ಣನ ಕೆರಿಯಲು ಅಂಚ ಪಂದು ಊರ್ದಕ್ಕುಲ್ ಮಾತ್ರ ಪನೋಟ್ ಪಂದು ಇರ್ನ. ಒಂಜಿ ಮಿನಿಟ್ ಮೂಜಿ ಕಾಸ್ತ ಏನೇ ಬನ್ನಿ ಒಂಜಿ ದಾಲ ವಿಷಯದಂಟಲ್ಲ ಗಲಾಟೆ ಆಪುಜಿ ದಾದ ವಿಷಯ ಎತ್ತಿನ ಮಾರ 12 ಗಂಟೆಗೆ ನಾನು ಸೀದೋಡು ಹೋಯ್ತೇನ ದಾಲ ವಿಷಯದಂತ ಈತ್ ಮಲ್ಲ ಗಲಾಟೆ ಆಚೆ ಮಾರ ಅಲ್ಲ ಇಲ್ಲದಾಗು ಸೈತೇರಿ ಎನ್ನ ಇಲ್ಲದಾಗು ಸೈತೇರಿ ಯಾಲ್ಲ ಸೈತೇರಿ ನಾನೇತ್ ಮಲ್ಲ ಗಲಾಟೆ ಅವ್ರು. ದಾದ ಐಕೆ ಬನ್ಪುನು ಫ್ಯಾಮಿಲಿದ ಇಂಚ ಮತ್ತ ಸಮಸ್ಯೆ ಆಂಡವನ್ ಬಿಡ್ಪಾರ ಏರುಲೇರಲ್ಲ ಎಂಕುಂದು ಮದ್ಮೆ ಬರ್ಚಿ ಮಾರ. ಏಯ್ ದೇಗ್ ಮಾರೆ ಈ ಖಾಲಿ ಒಂದು ಸಾಲ್ವ್ ಮಲ್ಪರೆ ಏರ್ಲ ಇಜ್ಜೇರ್ ಪನ್ಪುನ. ಏರ್ಲೇರ್. ದಾನ್ ಇಪ್ಪಂದೆ ಮಾರೆ ದಾಲ ಬೋಡಿ ಅಚ್ಚಿ ಇಂಚಿನ ಎತ್ತೋ ಸಂಸಾರಲು ಇಂಚ ಗಲಾಟೆ ಅನಗ ನಾಟಕದ ವೇದಿಕೆಡು ಒರಿಯೇ ಉಂತದು ಸಾಲ್ವ್ ಮಲ್ದಿನ ವ್ಯಕ್ತಿ ಉಲ್ಲೇರು. ಏರು? ಆರು ಬೇತೆ ಏರ್ಲತ್ ಕರಿನ 30 ವರ್ಷದಿಂಚಿ ತುಳು ರಂಗಭೂಮಿಗೆ ನಮೂನೆ ನಮೂನೆದ ನಾಟಕಗಳನ್ನು ಕೊಡ್ದು ಒಂಜಿ ಮನೋರಂಜನೆ ದೊಟ್ಟು ಒಂಜಿ ಎಡ್ಡೆ ಸಂದೇಶನು ಕೊಡ್ತೀರಾ. 54 ನಾಟಕನು ಬರೆದು ನಿರ್ದೇಶನ ಮಲ್ತದು ಅವು ಅತ್ತಂದೆ ಅವೇರ್ತಿಲ ಬೊಕ್ಕ ನಮ್ಮ ತುಳು ಸಿನಿಮಾ ರಂಗೋಡು ಮಲ್ಲ ಕ್ರಾಂತಿನಿ ಮಲ್ತಿನ ಚಿತ್ನ ಅಭಿನಯ ಮಲ್ತದು ಐತೊಟ್ಟುಗು ನಿರ್ದೇಶನ ಮಲ್ತಿನ ಚಿತ್ತ ಮಲ್ಲ ವ್ಯಕ್ತಿಯಿಂದ ಪಂಡಂದಾಂಡ ನಮನ ತುಳುನಾಡದ ತೆಲಿಕೆದ ಬೊಳ್ಳಿ. Devadas Kapikad sir. Hi, ನಮಸ್ಕಾರ. ಯಾನು ನಿಖಲ್ನ ತೆಲಿಕೆದ ಬುಳ್ಳಿ ದೇವದಾಸ್ ಕಾಪಿಕಾಡ್. ವಿಶೇಷವಾದ ಯಾನು ಇನಿ ತುಳುನಾಡು ಒಂಜಿ ಬಾರಿ ಒಂಜಿ ಪೆರ್ಮೆ ಪಡೆಪಿನಂಚಿನ ಒಂಜಿ ತುಳುನಾಡುಗು ಕಲಾವಿದರನ್ನ ಒಂಜಿ ಗೊಂಚಿಲ್ನೆ ಕೊರ್ತಿನಂಚಿನ ನಮ್ಮ ಟಿ ವಿ ಭೂತನಾಥೇಶ್ವರ ದೇವರನ ಸನ್ನಿಧಾನಡು ವಿಜಯಣ್ಣನ ಒಟ್ಟುಗು ನಮ್ಮ ಶಿವಣ್ಣೆ ಸೇರೊಂದು ಆರಂಭ ಆಯನಂಚಿನ ಈ ಬಲೆ ತೆಲಿಪಾಲೆ ಪಂಡ ನಿಕಲ್ ಬರ್ತದ ಎಂಕ್ಲೇನು ತೆಲಿಪಾಲೆ ಒಂದೊಂಜಿ ಮಲ್ತಿರ ಕಾನ್ಸೆಪ್ಟ್ ಇನಿ ಜಗತ್ ಪ್ರಸಿದ್ಧ ಅಂಡವು. ಅವು ಅಕ್ಲು ಮಲ್ಪುನಾಗ್ಲ ಎನ್ನದು ಜೇರು ಎಂಕ್ಲು ತುಳುನಾಡು ಗೀತ ಕಲಾವಿದರನ್ನು ಕೊರ್ಪ ತುಳುನಾಡು ಇಂಚಿನಲೊಂಜಿ ಅದ್ಭುತವಾಯಿನ ಕಲಾವಿದರು ಉಲ್ಲೇರ ತಿಕ್ಕೇರ ಪನ್ಪಿನ ಒಂಜಿ ಕ್ವಶನ್ ಮಾರ್ಕಡೆ ಆರಂಭ ಆಯಿನ ಈ ಬಲೆ ತೆಲಿಪಾಲೆ ಇನಿ ಓಲು ತೂಂಡಲ ಓಲು ಪೋಂಡಲ ಬಲೆ ತೆಲಿಪಾಲೆಡ್ದು ಬೈದಿನ ಕಲಾವಿದರು ಇನಿ ಚಿತ್ರರಂಗ ಆವಡು ರಂಗಭೂಮಿ ಆವಡು ಪ್ರತಿ ಒಂಜೆಟ್ಲ ಅದ್ಭುತವಾದ ಮೆನ್ಕೊಂದುಲ್ಲೇರು. ನೆಕ್ ಕಾರಣ ಬಲೆ ತೆಲಿಪಾಲೆ. ಇನಿ ಸುಮಾರು ಕಂತು ಒಂಜಿ ಒಂಜಿ ಆಪುಣ ರಡ್ಡ ಆಪುಣ ಮೂಜಿ ಆಪುಣ ನಾಲ್ ಆಪುಣ ಐನ್ ಆಪುಣ ಗೊತ್ತಿಜ್ಜಿ. ಇನಿ ಎನ್ಮನೆ ಕಂತು ಮುಟ್ಟಲ ಬಲೆ ತೆಲಿಪಾಲೆ ವರ್ಷ ವರ್ಷಲ ಕಲಾವಿದರನ್ನ ಒಂಜಿ ದಂಡನೆ ತುಳುನಾಡು ಅರ್ಪಣೆ ಮಲ್ತೊಂದುಲ್ಲೇರು. ಅದ್ಭುತವಾಯಿನ ಕಲಾವಿದರು ಬೈದೇರು. ಐತೊಟ್ಟುಗು ನೆಕ್ ಪ್ರೋತ್ಸಾಹಕರಾದ ಗುರ್ಮೆ ಸುರೇಶ್ ಅಣ್ಣೆ ಅಂಚಿನೆ ನಮ್ಮ ಹರೀಶ್ ಶೇರಿಗಾರ್ಲು ಒಂಜಿ ತುಳುನಾಡದ ಒಂಜಿ ಮಲ್ಲ ನಿರ್ಮಾಪಕೆ ಮಲ್ಲ ಉದ್ಯಮಿ ಬೊಕ್ಕ ಸುರೇಶ್ ಅಣ್ಣೆ ಅಂತೂ ಗುರ್ಮೆ ಸುರೇಶ್ ಅಣ್ಣೆ ಅಂತೂ ಒಂಜಿ ಸಮರ್ಥ ಒಂಜಿ ನಾಯಕತ್ವನು ತೆರೆದಿನಂಚಿನ ಒಂಜಿ ಮಲ್ಲ ವ್ಯಕ್ತಿ ಯಾರು ಅರ್ನ ಬಾಯ್ಡ್ ಬರ್ಪುನ ಅದ್ಭುತವಾಯಿನ ಪಾತ್ರನು ಯಾನಿ ಅಪ್ಪಲ ಅಲ್ಪ ಅಲ್ಪ ವೇದಿಕೆಡು ಕೇನುನುಪ್ಪೆ ಅರ್ನ ಬೆರಿಸಾಯದ ಒಟ್ಟುಗು ಇನಿ ಬಲೆ ತೆಲಿಪಾಲೆ ಒಂಜಿ ಅದ್ಭುತವಾಯಿನ ಲೋಕನೆ ಸೃಷ್ಟಿ ಮಲ್ತದನು ಕಲಾಲೋಕನು ಸೃಷ್ಟಿ ಮಲ್ತದನು. ನಾನು ಪನ್ನೆರೆ ಬಾರಿ ಹೆಮ್ಮೆ ಆಪುಂಡು. ದೇಶ ವಿದೇಶಡು ಬಲೆ ತೆಲಿಪಾಲೆ ಒಂಜಿ 5 ಜನತ ತಂಡ ಸೀದಬೋದು ಬಜ್ಜರಿ ತೆಲಿಪಾದ ಬರ್ಪುನ ಒಂಜಿ ಒಂಜಿ ಅದ್ಭುತವಾಯಿನ ಕಾರ್ಯ ಪ್ರತಿ ದೇಶ ವಿದೇಶೋಡು ಆವೊಂದುಂಡು. ಲೆಕ್ಕ ಕಾರಣ ನಮ್ಮ ಟಿ ವಿ ಬೊಕ್ಕ ವಿಜಯಣ್ಣನ ನೇತೃತ್ವ. ಅಂಚಾದು ಬಲೆ ತೆಲಿಪಾಲೆದ ಈ ಅದ್ಭುತವಾಯಿನ ಪಯಣ ಎಂಚಿನುಂಡು ಅವು ಇನಿ ಅದ್ಭುತವಾದ ಸಾಗುನುಂಡು ನನಲ ಸಾಗುಂಡು ಇಡಮುಟ್ಟತ್ತು ನನಲ ಸಾಗುಂಡು. ಹೊಸ ಹೊಸ ಕಲಾವಿದರು ಹೊಸ ಹೊಸ ತಂತ್ರಜ್ಞರು ಹೊಸ ಹೊಸ ನಿರ್ದೇಶಕರು ಇನಿ ತುಳು ರಂಗಭೂಮಿಗೆ ಅರ್ಪಣೆ ಮಲ್ಪುನ ಒಂಜಿ ಅದ್ಭುತವಾಯಿನ ಕೆಲಸನು ನಮ್ಮ ಟಿ ವಿ ಮಲ್ತೊಂದುಂಡು ನಿರಂತರ ಒಂದು ಸಾಗುನುಂಡು. ಒಂಜಿ ಫೋನ್ ಬರ್ತದೆ ಒಂಜಿ ನಿಮಿಷ. ಹಲೋ, ಯಾನ್ ಅಡೆಗೆ ಪಿದಾಡ್ತೀನಿ ನಮ್ಮ ಟಿ ವಿದ ಈ ಕಾರ್ಯಕ್ರಮ ಪಿದಾಡ್ದಿಲ್ಲ ಯಾನ್ಲ ಬರೋದಿಲ್ಲ ಅಂದು ಇತ್ತೆ ಇತ್ತೆ ಪಿದಾಡಿ ಬತ್ತೆ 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 ನಿಖಲೊಟ್ಟಿಗೂ ಯಾನು ಯಾಪಲೊಲ್ಲೆ ಇನ್ನಿಲ್ಲ ಒಲ್ಲೆ ಬರೋದಿಲ್ಲ. ನಮಸ್ಕಾರ. ಉದಯ ಉದಯ ಪುಲ್ಯಾಣ ಸೂರ್ಯೋದಯ. ಮಾಸ್ಟ್ರೆ ನಮಸ್ಕಾರ. ನಿಖಲಂಜನ ಗಲಾಟೆ ಗಲಾಟೆ ಒಂಜಿ ಎಲ್ಲೆ ಗಲಾಟೆ ಮಾಸ್ಟ್ರೆ. ಕಣ್ಣನೆ ಬಿಡಿದಿನ ಕಣ್ಣನೆ ಬಿಡಿದಿನ. ಅವ ಹೆಂಗೆ ಅಭ್ಯಾಸ ಆತನು? ಹ್ಞೂ ಮಾಸ್ಟ್ರೆ. ಎಂಕಂದ ಸಾಧಾರಣ ಪೂರ ಅಭ್ಯಾಸ ಆತನು. ಅಣ್ಣ ಮೂಲ ಏನಾತನ್ ಬಂದಾಗ ಮಾಸ್ಟ್ರೆ ಮೇರೆ ಗೊಂಜಿತ್ತೆ ಏರ್ಲ ಮೂಲ ಸಾಲ್ ಮಲ್ಪರ ಇಜ್ಜಿ ಬಂಡೇರ್ ಯಾನ್ ಇರ್ನ ಮಸ್ತ್ ನಾಟಕలు ಎಂತೂತೆ ಅಂದ. ಈರು ವೇದಿಕೆ ಉಂದುದು ಕಣ್ಣನೆ ಮುಡಿದಿ ಗಲಾಟೆ ತಿಂದ ಈರು ಒರಿಯೇ ಉಂದುದ ಇನ್ನು ಸಾಲ್ ಮಲ್ತು ಕೊಡ್ತಾರೆ. ಯಾನ್ ಅಕ್ಕಳ ಗಲಾಟೆ ಮಲ್ಪಾದ ಬೊಕ್ಕ ಯಾನೇ ಸಾಲ ಮಲ್ತ ನಾಟಕಡು. ಅನ್ನ ಮಾಸ್ಟ್ರೆ ಅಂಚಾದ ಎಂಕಿತೆ ಐಕೋಸ್ಕರ ಇರೇನೊಂಜಿ ಯಾನ್ ಇಡೀ ಬರ್ರೆ ಬನ್ನಿ ಮಾಸ್ಟ್ರೆ ಇತ್ತೆ ಮೇರೆ ಗೊಂಜಿತ್ತೆ ಸಮಸ್ಯೆ ಉಂಟು ಪಲ್ಲೆ. ಎನ್ನೆ ದಾದ ಸಂದೀಪ್ ಎಂಚಿನ ದಾಯ ನರಕಾರ ಪಾಪ. ಅದು ಬೇತೆ ಕೊಟ್ಟಿ ಪೂರ ಗಲಾಟೆ ಮಲ್ಪದು ಸಾಲ್ವ್ ಮಲ್ದರ್ ಮೂಲು ಗಲಾಟೆ ಆತ ನಾವೇನು ಸಾಲ್ವ್ ಮಲ್ತನ they ಬನ್ನಾಗ ಕಂಡನೆ ಬನ್ನಾಗ ಒಂಜಿ ಬಾರಿ ಚಲ್ಲು ಲೆಕ್ಕ ಪನ್ಪುಂಡು. ಖಂಡನೆ ಬಣ್ಣ, ಕಂಡನೆ ಖಂಡನೆ. ಬನ್ನಾಗ ಯಾನೀರ್ ನಾವು ಮಸ್ತು ನಾಟಕ ಪನ್ಪಿನ ಕೇಂದ್ರ ಇರ್ನ ಬಾಡಿ ಎಡೆಡ್ಡೆ ಪಾತ್ರೆ ಬರ್ಪುಂಡು ಕಂಡನೆ ಬಂಡ ಏರಿಂದ ಪನ್ಲೆ ಅಲ್ಲಿ. ಕಂಡನಿ ಬಣ್ಣ ದೇವರ ಮಗ ಬಾರಿ ಬಂಗಡು ಇಂಚ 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 ಬತ್ತದ ಪಿರಹಾವರ್ದು ಕಟ್ಟು ನಾವು ಕರಿಮಣಿ ಉಂಡತ್ತ ಬಾರಿ ಗ್ರೇಟ್ ಅಂಚಾದ ಕಂಡನಿ ಪದಡಂಟೆ ಬರಡು ಒಂಜರಂಟೆ ಬರ ಬರ್ಪೇತ ಬಾಕಲ್ ದೆಪ್ಪಲಿ ಗಲಾಟೆ ಮಲ್ಪರ ಬಲ್ಲಿ. ಖಂಡನಿ ಬಂಡ ದೇವರು ಅಂಜೋಲೆ ಒಂಜಿ ಒಂಜಿ ವಿಶೇಷವಾಯಿನ ಶಕ್ತಿ ಉಂಡು ಯಾಪಲ ಕಂಡನಿ I ಕಂಡನಿ ಆಪೆ ಅಮ್ಮೆ ಆಪೆ ಐದು ಬೊಕ್ಕ ಅಜ್ಜರ ಆಪೆ ಐದು ಬೊಕ್ಕ ಬೊಕ್ಕ ಗಲಾಪೆ ಬೊಡ್ಚಿ ಪೋಡಿ ವರ್ಣಿಕ್ಲು ಅಂಚಾದ ಆ ಅಂಜೋ ಇತ್ತೆ ಒಂಜಿ ಪೊಪ್ಪ ಪನ್ಪಿನಿ ಪೊಪ್ಪಗೆ ಒಂಜಿ ಮಹತ್ವವಾಯಿನ ಸ್ಥಾನ ಉಂಡು. ಅವು ಜೋಕ್ಲೆ ಗೊತ್ತು ಜೇರೆಗ್ಲ ಸಂದೀಪ್ ಅವಾಗ ಮುಕ್ಲೆ ಗೊತ್ತಾವಡವು. ಪೊಪ್ಪ ಕಾಂಡಕ್ಕೆ 5 ಗಂಟೆ ಬಿದಾಡ್ದು ಪೋಪೇರು ಕೆಲಸಕ್ಕೆ ತೊಟ್ಟೆ ಬತ್ತೊಂದು ಪೋಪೇರು ರಾತ್ರಿ 10 ಗಂಟೆ ಬರ್ಪೇರು ಆರು ಏತ್ ಬಂಗ ಬರ್ಪೇರು. ಏತ್ ನರಕ ಬರ್ಪೇರು ಎನ್ನ ಜೋಕುಲ್ನ ಬಡದಿನ ಮರ್ಯಾದೆಗೆ ಬಡೋದು ಏತ್ ಬಂಗ ಬರ್ಪೇರಂದು ಒಂಜೆ ಒಂಜಿ ಜೋಕ್ಲೆ ಗೊತ್ತುಜಿ. ಪಪ್ಪ ಬನ್ನಗ ಅವು ಕನಲೆ ಒಂದು ಕನಲೆ ಒಂದು ಕನಲೆ ಆರು ಕನಪೇರು ಆಂಡ ಒಲ್ತು ಕನಪೇರು ಪನ್ಪಿನ ಅವು ಜೋಕ್ಲೆಗೆ ಗೊತ್ತು ಅವು ಗೊತ್ತ. ಪಪ್ಪ ಪಪ್ಪ ಬಂಡಿ ಕೊಟ್ಟು ಒಂಚೂರು ಸಸಾರ ಯಾಪಲ ಮಾತ పోದ ಅಮ್ಮಡ ಪನ್ಪಿನಿ ಅಮ್ಮ ಪೊಪ್ಪಡ ಏರ್ಲ ಪಾತಿರ್ನಿಚ್ಚಿ ಬಂಗ ಬರ್ಪಿನಿ ಪಪ್ಪ ಬಂಗ ಬರ್ತದೆ ನಂಗೆ ಬೊಡ್ತಿ ನನ್ಗೆ ಕೊರ್ಪಿನಿ ಪಪ್ಪ ಓಲೋಲು ಸಾಲ ಮೂಲ ಮಲ್ತದ ನಂಗೆ ಎಜುಕೇಷನ್ ಕೊರ್ಪಿನಿ ಪಪ್ಪ ಪಪ್ಪ ಎಂಚಿನ ಕೆಂಡಲ ಆಪುಜಿ ಪನ್ಪುಜಿ ಅರಡ ಕಿಸೆಟ್ ಕಾಸೆಜ್ಜಿನಲ್ಲ ಎನ್ನ ಬಾಲೆಗೆ ఏందని ಮಾರ್ರೆ ಇತ್ತೆ ದಾದಾನ ಮಲ್ತು ಕನವಡುಂದು ಅವು ಕನಪ್ಪುನು ಐಕ್ಕ ಪನ್ಪಿನಿ ಪಪ್ಪನ ಪಪ್ಪನ ವ್ಯಾಲ್ಯೂ ಅಮ್ಮ ಏತ್ ಮುಖ್ಯನ ಪಪ್ಪಲ ಆತೆ ಮುಖ್ಯ ಅಂಚಾದು ಕಂಡನಿ ಪನ್ಪಿನ ವಸ್ತು ಅವು ಒಂಜಿ ದೇವರಿಂದ ಎನ್ನಲೆ ಐತ ಒಟ್ಟುಗು ತಪ್ಪಲು ಆ ಒಂದು ಜ್ಞಾನಲವರ ಸುಳ್ಳು ಬಂದು ತಿಕ್ಕದು ಬುರ್ದೆ ಅಂದ ಇರ್ಲ ಶಿವಣ್ಣ ವಿಜಯಣ್ಣ ಇರ್ಲ ಅಂದು ಒಂಜಿ ಸುಳ್ಳು ಬಂದು ಯಾನ್ಲ ತಿಕ್ಕದು ಬುರ್ದೆ ಯಾನು ರಾತ್ರಿ ಹೊರ ಒಂಜಿ ಫಂಕ್ಷನ್ ಮುಗಿತದೆ ಲೇಟ್ ಆದ ಬಂದಾಗ ಎನ್ನ ಬಡದಿ ಕೆಂಡಲ್ ದಾನೆ ಲೇಟ್ ಈತ ಲೇಟ್ ಇಂಚಿನಿ ಅಂದ್. ಅಪ್ಪಗೆ ಒಂಜಿ ಬಾರಿ ಮಲ್ಲ ಜಂತ ಬುದಾರ ಬಂಡೆ ಬರ್ಚ ವಿಜಯಣ್ಣನ ಬುದಾರ ಎಪ್ಪಡು ಆ ವಿಜಯಣ್ಣ ದಿಕ್ಕೇರು ಭೂತನಾಥೇಶ್ವರದ ಬ ಕಾರ್ ಬಂಡಿರು ಬಲ್ಲ ಇಲ್ಲಡಿ ಪೋಯಿ ಒಣಸ್ಮಲ್ ತೋರ್ಕ ಅಂಚ ಅವು ಹಿಂಗೆ ತೆಗೆದಿನ ಜನ ಬೇತೆ ಅನ್ನ ವಿಜಯಣ್ಣನ ಪಂಡಿನಿ ತೆಗೆದಿನ ಜನ ಬೇತೆ ಆ ವಿಜಯಣ್ಣ ನಟ್ಟುకు ಪೋಯಿನ ಮಲ್ಲೇಚ್ ಅವು ಒಂಜಿ ಸಮಾಧಾನ ಒಂಜಿ ಎಡ್ಡೆ ಜನ ತೊಟ್ಟುಕು ಇಲ್ಲಡೆ ಪೋಯಾರು ಒಣಸ್ಮಲ್ತ ಬತ್ತಾರ ಅವೇ ವಿಜಯಣ್ಣ ಒಂಜಿ ಪತ್ತಿ ನೋಡಿದ ಬೊಕ್ಕ ಮದ್ಮೆದವಳು ತಿಕ್ಕೇರು ಅವಳು ನಮ್ಮ ಸೋಲು ಅವು ಸುಳ್ಳು ಬಂದಾಗಲ ನಮ್ಮ ಭಾರಿ ಜಾಗ್ರತೆ ಅವಳು. ನೆಕ್ಸ್ಟ್ ಅಗುಲ್ ತಿಕ್ಕನ್ ವಿಜಯಣ್ಣ ತಿಕ್ಕನಾಗ ಎದುರುಡು ಮೋಲು ವಿಜಯಣ್ಣ ನಮಸ್ತೆ ಎಂಚೋಲ್ಲರ್ ಪಕ್ಕ ಸೌಖ್ಯ ಮುರಣಿ ಭಾರಿ ಗೌಜಿಗೆ ತಮ್ಮೇರು ಬನ್ನಾಗ ರಟ್ಟು ಗಂಟೆ ಇಂಚಾಪುಂಡು నేను ಮಾತ್ರ ನಮ್ಮ ಭಾರೀ ಜಾಗ್ರತೆ ಅವಡು ಅಂಜೋಲು ಒಂಜಿ ಅಂಚಾದು ಅಂಜವು ಕಂಡನಿ ಜೋಕ್ಲು ಈ ಆಣು ಪನ್ಪಿನ ಒಂಜಿ ಆ ವಸ್ತುಗೆ ಒಂಜಿ ಆ ಒಂಜಿ ತಾಕತ್ತದ ಓಡಲ ಪೊಕ್ಕುಂಡವ ಆ ಜುವ ಅಂದ. ಪೊಂಜೋಲೆ ಪೊಗ್ಗೆರ ನಂಜ ಮೊಗ? ಹೌದು ತಲ್ವಾರ್ಲ ಪತ್ತುಂಡು ಪತ್ತರವಲ್ಲಿ ಆಂಡಲ ಒಂಜಿ ಡೇರಿಂಗ್ದ ಒಂಜಿ ವಿಷಯ ಬಂಡ ಅವು ಅಂಜೋಲು. ಅಲ್ಲ ಆಂಡತ ಆಂಡದ ಕೇಂಡದ ಕೇಂಡದ ಕಂಡನೆ ಬಂಡದಾದ ಮಾಮು ದಂಡ ಬಂಡದಾದ ಅಮ್ಮೇರು ಬಂಡದಾದ ಅಜ್ಜೇರು ಬಂಡ ಪೂರಗಲೆಲ್ಲ ಮರೆದು ಆನಗೇತು ಮಹತ್ವ ಉಂಡು ಪನ್ಪಿನೇನು ಮೆರ್ನ ಬಾಡಿ ಕೇಂದ್ರ ನನ್ನ ನಿಕ್ಕದಾದ ಅಂಡಲ ಕೇಂದ್ರ ಉಂಡಾ. ದಾದ ಮಾಸ್ಟ್ರೆ ಕಾಲಿ ಆಂಜೋಲೆಗ್ ಮಾತ್ರ ಇರ್ ಸಪೋರ್ಟ್ ಮಲ್ತಾರೆ ಪೋಂಜೋಲೆಗ್ ಸಪೋರ್ಟ್ ಮಲ್ದಿನೇ ಇಜ್ಜಿ ಇರ್ ಮಲ್ಜರ್ಡಲ ಮಲ್ಲೆಜ್ಜಿ ಇಂಕ್ ಶರ್ಮಿಳಕ್ಕನ ಗುರ್ತ ಉಂಡು ಯಾನರೇ ಕಾಲ್ ಮಲ್ತಿನ ಪ್ರಾಬ್ಲಮ್ ಪೂರ ಪನ್ಪೆ. ಸ್ತ್ರೀ ಜನ್ಮಂ ಶ್ರೇಷ್ಠ ಜನ್ಮ. ಏನನ್ನ ಬಂಡರಿ ನೀನು ನಮ್ಮ ಎಪ್ಪಲೈನ ಮರ ಪರವಲ್ಲಿ ಸ್ತ್ರೀ ಜನ್ಮಂ ಶ್ರೇಷ್ಠ ಜನ್ಮ. ಆ ಅಪ್ಪೆಗೆ ನಮ್ಮ ಒಂಜಿ ಬೇತನೆ ಒಂಜಿ ಸ್ಥಾನ ಕೊಟ್ಟು ಯಾಕಡೆ ಅಮ್ಮೇರು ಬಂಡರ್ ಕಣ್ ಹೊರ ಹೊರ ಬದುಕು ಹಿಂಗೆ ಇಲ್ಲಡೆ ಪೋಚ ಇಲ್ಲಡೆ ಬೋಡ ನಿಖಲ ಪೂರ ಗೆಂಡ. ಮಾಸ್ಟ್ರೆ ಸ್ತ್ರೀ ಜನ್ಮಂ ಶ್ರೇಷ್ಠ ಜನ್ಮಂ ಅಪ್ಪೆ అని ಓಲ ಪನ್ಪೆ ದಯಪನಗ ಅಪ್ಪೆ ಪೊಣ್ಣು ಅಪ್ಪೆ ಆಪಲು ಮಾಮಿ ಆಪಲು ಪಲಿ ಆಪಲು ಚಿಕ್ಕಮ್ಮ ಆಪಲು ದೊಡ್ಡಮ್ಮ ಆಪಲು ಎಂಚಿನ ಸ್ಥಾನನು ಕೊರ್ಪು ಜಲ ಅಪ್ಪೆಗೆ. ಮಾಸ್ಟ್ರೆ ಅಮ್ಮೇರು ಲಾಪೇರತ್ತೆ. ಇನಿ ಸ್ತ್ರೀ ಜನ್ಮಂ ಶ್ರೇಷ್ಠ ಜನ್ಮ ದಯಪನ್ಪ ಬಣ್ಣಗ ಆ ಒಣಕೆ ಓಬವ್ವ ಈತ ಮಲ್ಲ ಉಜ್ಜೇರ್ನ ಪತ್ತೊಂದು ಮಲ್ಲತ್ತಿನ ಮಲ್ಲತ್ತಿನ. ಮಲ್ಲತ್ತಿನ ಟಿವಿ ಎಲ್ಲೇ ತೋಜಿತ್ತು ತೋಜಿದ್ದೀನಿ. ಈತ ಮಲ್ಲ ಉಜ್ಜೇರ್ ಪತ್ತೊಂದು ಅವಳು ಚಿತ್ರದುರ್ಗದ ಕಲ್ಲಿಕೋಟೆ ಹಿಡ್ದು ಕಲ್ಲಿ ಕಲ್ಲಿಕೋಟೆ ಕಲ್ಲಿನ ಕೋಟೆ. ಆ ಕಲ್ಲಿನ ಕೋಟೆ ಹಿಡ್ದು ಮಂಡೆ ಮಾರಿ ಸಂತಾನಲು ಮಾತ ಮಾತ ಬೋರ್ ಮಂಡ್ಯದ ಈತ ಈತ ಮೀಸದಿ ಒಂದು ಸಂತೆಲು ಮಾತ ನಿಕ್ಲೆಗ್ ಎಂಕುಲತ್ತಿ ಒರಿ ನೆರ್ಲೆ ಅಂಚಿ ನೆರ್ಲೆ ಸರಿ ನೆರ್ಲೆ ಒರಿ ಅಂಚಿನ ಇತ್ತೆ ಬೋರ್ ಮಂಡ್ಯದ ಎಂಕ ಅವು ನೋಡು, ಎಡ ನೆಟ್ಟು ನಾಗರಾವ್ ಪಿಕ್ಚರ್ ತೂದು ನೆನಪಾಪು ಮತ್ತು ಅವು ಈತ ಇದು ಮೂಲೊಂಜಿ ತುಂಡು ಪತ್ತದ ಮಾತ ನಿಕ್ಲೆಗ್ ಅವ ಪೊಂಜ ನುಪ್ಪು ಬಳಸ್ನಾರ ನಿಕ್ಲೆ ಪೊಕ್ಕೆರ ಧೈರ್ಯ ಬತ್ತಿನ ಆ ಪೊಂಜ ನುಪ್ಪು ಬಳಸಂತನಪ್ಪೆ ಕಣ್ಣನೆ ಅವಳ ಬಸ್ಸಲೆ ಕಚ್ಪು ಬಕ್ಕ ಒಂಜಿ ತುರೆ ಒಂಜಿ ನಾಜಾದು ಮೀನ್ ಇತ್ತಿಜೆ ನಮ್ಮ ಕರಾವಳಿದಗುಲ್ ಮೀನ್ ಬಿಡ್ರೆ ಬಲ್ಲಿ ಮೀನ್ ಒಂಜಿ ಪ್ರಯುಪ್ಪಾಡು. ಓಬವ್ವ ಆಂಟಿ ಓಬವ್ವ ಆಂಟಿ ಕಂಡನಿಗೆ ಬಲಸದು ಪಕ್ಕ ನುರ್ಗೆ ಮತ್ತು ಇಂಚ ಸುತ್ತ ಈ ನಗಲ್ಲಡು ಕೊರಲ್ ಕಟ್ರೆ ನಾತು ಕೈ ಬೆಂಚಿ ಬಿಂಬುಲಿ ಬಿಂಬುಲಿದ ಅಂದು ಅಯ್ಯೋ ಉಪ್ಪಾಡು ಬಿಂಬುಲಿದ ಉಪ್ಪಾಡು ಪಾಡ್ನಾಗ ಆಮೆ ಹಿಡ್ದು ಶಂಕ ಹೊರ್ತೊಂದುಲ್ಲೆ ಬರೆ ಬರೆಟ್ ಉಂತು ದೋರಿ ಶಂಕ ಹೊರ್ತೊಂದುಲ್ಲೆ ಊ ಸಂಕತ ಸಂಕ ಏನನ್ನು ಉರ್ಪುಲೆ ಸಂಕ ಅವು ಇಂಚ ಸಂಕ ಕೊಂಬು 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 ಹೊರ್ತೊಂದು ಬಂತಲ್ಲೇ ವಿದೇಶಿಯರು ಬರೋದಿಲ್ಲೇರು ನಮ್ಮ ಕೋಟೆಯನ್ನು ಮುತ್ತಿಗೆ ಮಾಡ್ದಿರು ಪೊಂಜವು ಮುಂಡುನು ಇಂಚ ದೆತ್ತು ಮಿತ್ತು ಕಟ್ಟ ಮಂಡತ್ತು ಕಚ್ಚ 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 ಏನ್ ಕಚ್ಚನು ಮಿತ್ತು ಕಟ್ಟದು ಆ ತಲ್ವಾರ್ ಒಣಕೆ. ಒಣಕೆ ಒಣಕೆನು ಪತ್ತೊಂದು ಆ ಮಾಟಾಡ್ ಮಾಟಾಡ್ ಉಂತದು ಒರಿಯರನ್ನು ಒಯ್ತು ಪಾಡ್ದು ಪೂರ ಸಂತೆಳ ಮಂಡೆನು ಗಸಿ ಮಲ್ದಲ ಅಲ್ ಪೊಣ್ಣು ಜಾ ಮೋಲು ನಮ್ಮ ರಾಣಿ ಮುಖರ್ಜಿ ಈರ್ ನರ್ವಸ್ ಆದ ಏನೇನ ಬಾತಿರಂದುಲ್ಲಾರ. ಅಮ್ಮೆರ್ನ ವಿಷಯಡು. ರಾಣಿ ಮುಖರ್ಜಿ ಸೊಂಟೋಡು ಬಾಲೆ. ರಾಣಿ ಮುಖರ್ಜಿ ಅತ್ತಿ. ಝಾನ್ಸಿ ರಾಣಿ. ಝಾನ್ಸಿ ರಾಣಿ ಮಾಸ್ಟ್ರೆ. ಝಾನ್ಸಿ ರಾಣಿ ಲಕ್ಷ್ಮೀಬಾಯಿ ಬಾಲೆನ್ ತಟೊಂದು ಆ ಕುದುರೆಡ್ಕೊಲೊಂದು ಯುದ್ಧ ಅಲ್ಲ ಪೊಣ್ಣು. ಸ್ತ್ರೀ ಜನ್ಮಂ ಶ್ರೇಷ್ಠ ಜನ್ಮ ಯಾಪಲ ಪನ್ಪೆ ಬಾಲೆ ಪನೊಂದುಂಡು ನಕ ಪದ ನಕ ಮಮ್ಮಿ ಓಚ ಓಚ ಗರ ಓಚ ಗರ ಓಚ ನಕ ಆಜಿ ನಕ ತೂ ಹೋಗೈತು ಬಾಸ್ ಪೊಳೆ ಬ್ರಿಟಿಷ್ ಪೊಳೆ ತುಕ ಖಾನ್ ಖಾನ್ ದಿಸ್ತಾನಾಗಿ ತೂಕ. ಒಂದು ಯುದ್ಧ ಶಾಂತ ಮಾರದವಲ್ಲ. ತೂ ಒಗೇತ್ ಬಾಸ್. ಹಾ ತೂ ಹೋಗೈತು ದುಡ್ಡು ಕಾಲು ಮುಂಟಾಯಿ. ಓಯ್ ತೂಲೆ. ತೂಲೆ ನಕ. ಆ, ಒಲೆ. ತೂಲೈತ ಒಲೈತ ಅಪ್ಪ ನಮ್ಮ ಪಿದೆ ಆಯ್ತ. ಆ, ಆ ಬಾಲೆನ್ ತಗೊಂಡು ಆಲು ಇಡೀ ಅಲ್ಲ ಪೊಣ್ಣು. ಸ್ತ್ರೀ ಜನ್ಮಂ ಯಾಪಲ ಶ್ರೇಷ್ಠ ಜನ್ಮ. ಕಿತ್ತೂರು ರಾಣಿ ಚೆನ್ನಮ್ಮ ಅಮರಳಾದಳು ಓಬವ್ವ. ಮೇರ್ನ ಪೂರ ಪೊಣ್ಣು. ಶ್ರೀ ಜನ್ಮಂ ಯಾಪಲ ಶ್ರೇಷ್ಠ ಜನ್ಮ ಅಮರಳಾದಳು ಓಬವ್ವ ದುರ್ಗವು ಮರೆಯದ ಓಬವ್ವ. ಮಾಸ್ಟ್ರೆ. ಇರ್ನ ಬಾಯಡ ಅಮ್ಮೆರ ಗೊಂಜಿ ಪದ್ಯ ಬತ್ತಿ ಜೊತೆ. ಮಾಸ್ಟ್ರೆ, ಅಮ್ಮಿರ ಪದ್ಯ ಮಾಸ್ಟ್ರೆ, ಅಮ್ಮಿರ ಪದ್ಯ. ಅಮ್ಮೆರ್ನ ಪದ್ಯ ಬಣ್ಣಲ್ಲಿ ಇಲ್ಲಡೆ ಪೋಜಾಲ ಶರ್ಮಿಳ ಆತೆಗು ಬಡದು ಇತ್ತು ಬಂಗ. ಮಲ್ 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 ಇರು ಒಂಜಿ ರಡ್ಡು ಮೂಜಿ ಪಾತೆರ ಅರ್ಜುನ ಬಗ್ಗೆ ಬಂಡಲ ನಾಲೈನು ಪುಟ ಪೊಡ್ಜೋನ ಬಗ್ಗೆ ಬಂಡರ್ ಮಸ್ತ್ ಖುಷಿ ಆಂಡ್. ಎಲ್ಲೇ ಕೊಡ್ತೀನಿ ಅವು ಯಾವಂಡ. ಅದು ಅವೇನು ಕಾಂಡೆ ಸುರು ಮಲ್ದಿರು ಫೋನ್. ಮಾಸ್ಟ್ರೆ ಮಾಸ್ಟ್ರೆ ಅವು ಇಂಚ ಬಂಡರ ಯಾರು ಇಂಚ ಬನ್ನಿ ಅಂಚ ಅವು ಇಂಚ ಕೂಡ ಆಡೇ ಬೈತೀನಿ ಪೇಪರ್. ಯಾ ಬಂಡೆ. ನನ್ನ ತಾಲ ಒರಿಜಿನಲ್ ಆಯ್ತು. ನಾನು ತಾಲ ಒರಿದಿಜಿ. ಸೀಂಟದು ಮುಗಿತೆ. ಮಸ್ತ್ ಮಸ್ತ್ ಖುಷಿ ಆಂಡ್ ದೇವನೇಗುಲು ಎಲ್ಲಿ ಹಿಡ್ದಿಂಚಿಲ್ಲ ಇರ್ನ ನಾಟಕ ತೂದು ಬುಲೆ ದಿನಗುಲು ಇನಿ ಇರ್ನ ಈರ್ ಎಂಕಲಿಗೆ ಪಿಕ್ಚರ್ ಅವಕಾಶ ಕೊಡ್ತಾ ಎಂಕುಲ್ ಪೂರ ಐಟ್ ಮಲ್ದ ಇನಿ ಇರ್ನೊಟ್ಟು ಒಂಜಿ ಲೈವ್ ಸ್ಟೇಜ್ ಇಡಿ ಒಂಜಿ ಅಭಿನಯ ಮಲ್ಪುನಂಚಿನ ಅವಕಾಶ ದಕ್ಕಿನಿ ಎಂಕಲ ಭಾಗ್ಯ ನಿಜವಾದ್ಲ. ಎಂಕಲಿಗೆ ಮಸ್ತ್ ಖುಷಿ ಆಂಡ್. ನಿಕ್ಲ ನರಟು ಅಂತಾನೆ ಎನ್ನ ಭಾಗ್ಯ ಅಂತ ಬರಲಿ ದಯಪರ್ನಾಗ ಯಾನ್ ರಂಗಭೂಮಿ ಯಾನ್ ದಾದನ ಒಂಜಿ ದೇವರ ಮಲ್ಪದಿರಿ ಅನ್ ಮಲ್ಪ ಒಂದು ಪೋತೆ ಅವು ಯಾನ್ ಮಲ್ದಿನತ್ತೆ ಎನ್ನೊಟ್ಟಿಗೆ ಕಲಾವಿದರ ಐಕ್ ಬೆರಿ ಸಹಾಯ ಕೊಡ್ತೇರು. ತುಳುನಾಡದ ಒಂಜಿ ಅದ್ಭುತವಾಯಿನ ಒಂಜಿ ಶಕ್ತಿ ಎಂಕಲ್ನ ಕಲಾವಿದರನ್ನ ತರತಮಿತ ಕೈದೀನೆಟ್ಟು ರಂಗಭೂಮಿ ನಿರಂತರವಾದ ಪೋಂದುಂಡು. ಅದ್ಭುತವಾಯಿನ ಕಲಾವಿದರನ್ನು ನಮ್ಮ ಟಿ ವಿ ಏನಿ ತುಳುನಾಡಗು ಕೊರೊಂದುಂಡು. ನೆದ್ದು ಮಿತ್ತದ ಹೆಮ್ಮೆ ಓಲ ಬಡ್ಚಿನಂಗೆ. ಖಂಡಿತ. ಅವು ಮಲ್ಪನೆಗೆ ತುಂಬ ಎಂಕ್ಲೆ ಬಾರಿ ಬಂಗಾತನು ಕಲಾವಿದರು ಹೋಲ್ ತಿಕ್ವೇರು. ನಮ್ಮ ಟಿ ವಿ ಆಯ್ ಬೊಕ್ಕ ಒಂಜೊಂಜಿ ಒರಿಯೊರನ್ನು ಒರಿಯೊರು ನಿಕ್ಲ್ನ ಯಾನು ಪ್ರಶಂಸದ ಯಾನು ಯಾಪಲ ಮಿಸ್ ಮಲ್ತ ನಿಜಾಂಡ್ ಓಲ್ ಮಿಸ್ ಆಂಡಲ ಬೊಕ್ಕ ಮೊಬೈಲ್ ತಗೊಂತೆ ಶೇ. ಇಂಚಿನ ಅದ್ಭುತ ಪ್ರತಿಭೆಲು, ಇಂಚಿನ ಉಚ್ಚಾರ, ಇಂಚಿನ ಕ್ರಿಯೇಟಿವಿಟಿ ಎಂಕ್ ಅವು ಖುಷಿ ಆಂಡ. ಆ ಕ್ರಿಯೇಷನ್ ದಿನಕ್ಕೂ ವಾರಗೊಂಜಿ ಕ್ರಿಯೇಷನ್ ಬಂಡ ಕುಸಲತ್ತು. ಯಾನ್ ಕಾರ್ ಗುತ್ತ ಮಲ್ತುಂಡು ಹೊರ ಬರ್ಪುಜಿ ಎಂಕ್ ಹೊರ ಹೊರ ಕತೆ ಬರೆಯರೆ ಆವಂದೆ ಮಂಡಿನ ಗೋಡೆಗೆ ಹಾಕ್ತೀನಲ್ಲ ಉಂಡು. ಕೆಲವು ಸಲ ಟೆನ್ಷನ್ ಬರ್ಪುಜಿ ಆಂಡ ನಿರಂತರವಾದ ಮಲ್ತೊಂದುಲ್ಲರೊಂದು ನಿರಂತರವಾದ ಸಾಗೊಂದು ಪೊಡು. ಇನಿ ಕುಡಲ ಮಸ್ತ್ ತಂಡಲು ಕೂಡ ರಡ್ಡು ತಂಡ ಅಭಿನಯ ಮಲ್ಪೆರಲ್ಲೇರು. ಮಾಧವ್ ಕೆ ಶಕ್ತಿನಗರನ ಬಗ್ಗೆ ಇಂಕ್ ಪನೊಡೆ. ಯಾನ್ಲ ಮಾದುಲ ಒಂಜಿ ಕಾಲೇಜ್ ಒಂಜಿ ಬೆಂಚ್ ಅಂಚೆ ಎಂಕ್ ಒಂಜಿ ಸ್ಫೂರ್ತಿ ಮಾಧವ್ ಕೆ ಶಕ್ತಿನಗರ. ಎಂಕ್ಲ ಕಾಲೇಜುಡು ಪ್ರಿನ್ಸಿಪಾಲ್ ಏನಲ್ಲ ಎತ್ತು ಅಂತೇರಿ ದಾದಲ್ಲ ಮಲ್ಪ ಮಾರೆ ಒಂಜಿ ಅರ್ಧ ಗಂಟೆ ತೆಲ್ಪ ಮಾರೆ ಬಂದು ಪ್ರಿನ್ಸಿಪಾಲ್ ಪನಂತೇರಿ ಯಾನ್ಲ ಮಾದುಲ ಆಡಿಟೋರಿಯಂ ಕುಲ್ಲುನು ಬರೆಪಿನಿ. ಬೊಕ್ಕ 25 ನಿಮಿಷ ಅರ್ಧ ಗಂಟೆ ಎಂಕ್ಲು ಆ ಕಾರ್ಯಕ್ರಮ ಯಾನ್ಲ ಮಾದುಲ ತೆಲ್ಪ ಒಂದಿತ್ತ. ಅನುಭವ ಸಿನಿಮಾ ಬರ್ಪನಿಗೆ ದುಂಬೆ ಎಂಕ್ಲ ಅನುಭವ ಮಲ್ದ ತುಳುಟು ಅನುಭವ ಮಲ್ದ ಎಂಕ್ಲ ಅವೇ ಸಿನಿಮಾದ ಕಥೆನು. ಅಂದೆ. ಸಿನಿಮಾ ಅನುಭವ ಬೊಕ್ಕ ಬತ್ತೀನಿ. ಅವು ಒಂಜಿ ದಾಲ ಗೊತ್ತು ಜನ ಒಂಜಿ ಮದಿಮೈ ಆಗ ಒಂಜಿ ಪಂಡು ಕೊರ್ಪುನ ರೀತಿ ಅವು ಎಂಕ್ಲು ಸುರುಕು ಮಲ್ದ ಅವಳು ಅರ್ಧ ಮುಕ್ಕಾಲು ಗಂಟೆ ತೆಲ್ಪದಾಯ್ತು. ಅಂದೆ. ಅಂಚ ಅದೊಂದು ಅದ್ಭುತವಾಯಿನ ಕಲಾವಿದೆ. ಬಲೆ ಚಾಪರ್ಕ ಆನಗ ಟಿಕೆಟ್ ದೆಪ್ಪುನಾಗ ಓಡೆ ಮುಟ್ಟ ಒಂಜಿ ಫೇಮಸ್ ಪಂಡ ಮಾದು ಟಿಕೆಟ್ ದೆಪ್ಪುನಾಗ ಶಕ್ತಿನಗರ ಉಲ್ಲೇರತ್ತೆ ಆ ಕಂಡಿಡಕ್ಕೇನು ಅಂತಾರೆ ಟೌನ್ ಹಾಲ್ದ ಉಲ್ಲೇರು ಉಲ್ಲೇರು ಮಾದು ಉಲ್ಲೇರು ಮಾಧವ ಶಕ್ತಿನ ಅಂಚಿನ ಒಂಜಿ ಅದ್ಭುತ ಕಲಾವಿದೆ. ಎನ್ನ ಮಸ್ತ್ ಡ್ರಾಮಡು ಆರ್ ಆ್ಯಕ್ಟ್ ಮಲ್ದೇರು ಗಂಟೆ ತಾಂಡು ಈರು ದೂರ ಐದು ಬೊಕ್ಕ ಬಲೆ ಚಾಪರ್ಕ ಈ ಮೂಜಿ ಡ್ರಾಮಡು ಮಾತ್ರ ಅವರಿಗೆ ಅವಕಾಶ ದಿಕ್ಕು ನೆನ್ನೊಟ್ಟು ಮಲ್ಪೆರೆ. ಆಂಡಲ ನಿರಂತರವಾದ ಎನ್ನ ಕನೆಕ್ಷನ್ ಇತ್ತಿನ ಒಟ್ಟುಗಿತ್ತ ಇನ್ನು ಆ ವೇದಿಕೆನು ಅಂಚಿನ ಎನ್ನೊಂಜಿ ಬಾರಿ ಪ್ರೀತಿದ ಕಲಾವಿದಾಗ ನಿಕ್ಲ ಅರ್ಪಣೆ ಮಲ್ದಾರೆ. ನಮ್ಮ ಟಿ ವಿಗೆ ಬೊಕ್ಕ ವಿಜಯಣ್ಣಗೆ ಯಾನು ಅಭಿನಂದನೆನು ಸಲ್ಲಿಸವೆ. ಕಾಪಿಗಡ್ ಸರ್ ಮಸ್ತ್ ಖುಷಿ ಆಂಡ್ ಇರ್ ಬತ್ತಾರೆ ಮೂಲೆ ಎಂಕಲುಂಟು ಪಾತೇರಿಯರು. ಕೆಲವು ಎನ್ನ ಫ್ರೆಂಡ್ಸ್ ನಕುಲು ಪೂರ ಅಂಚಿಂಚಿ ಪೋನಾಗ ಕಾಪಿಗಾಡು ಸರ್ ತಿಕ್ಕಂಡು ಒಂಜಿ ಒಂಜಿ ಕ್ವಶನ್ ಕೇ ನೋಡೊಂದು ಪನ್ಪುನ್ ಅದು ಎನ್ನದಲ್ಲತ್ತು ಅಗುಲ್ ಪನ್ಪೇರು ಕೇ ನೋಡೊಂದು. ಅಂದು ನಿಕ್ಲು ಮಲ್ದಿ. ಇಜ್ಜಪ್ಪ ಅಗುಲ್ ಪಂತೀನಿ ಅಂಡ. ಅಕ್ಲೆ ದೂರ. ಇದೇನು ಗೊತ್ತುಂಡೆ ಇದು ಇರು ದುಂಬು ನಾಟಕದ ಫೀಲ್ಡ್ಗೆ ಬರೋಡು ದುಂಬು ಇರು ಎನ್ನದಿತ್ತಾರೆ ನಾಟ ಜನಕುಲೇನು ತೆಲಿಪೋಡು ಜನಕುಲೆ ತುಳು ರಂಗಭೂಮಿಡು ಒಂಜಿ ದಾದಾಂಡ ಪೊಸತ್ತನ್ನು ಕೊರಡು ಅಂಚನೆ ಇರು ಮಲ್ತಾರೆ ಜನಕುಲ್ನ ಮೋಕೆನ ಗೆಂದಿಯರು ಅಲ್ತು ಬೊಕ್ಕ. ಕೂಡ ತುಳು ಪಿಕ್ಚರ್ ಇರ್ನ ನಾಟಕಲು ಯಶಸ್ವಿಯಾದ ಬಲ್ತೊಂದಿತ್ತನು ಕೂಡ ತುಳು ಪಿಕ್ಚರ್ದ ಒಂಜಿ ಹೊಸ ಯುಗನೇ ಶುರುವಾಂಡ್. ಅದಗಿರ್ಲಿ ಎನ್ನದಿತ್ತಾರೆ ಯಾನ್ಲ ಒಂಜಿ ಎನ್ನ ಡೈರೆಕ್ಷನ್ ತುಳು ಪಿಕ್ಚರ್ ಮಲ್ಪೊಡು ಅಲ್ತ ಬೊಕ ಬ್ಯಾಕ್ ಟು ಬ್ಯಾಕ್ ರಡ್ಡ್ ಮೂಜಿ ನಾಲ್ ಯಶಸ್ವಿ ಪಿಕ್ಚರ್ಲೇನು ಕೊರಿಯಡ್ ತುಳು ರಂಗಭೂಮಿ ಅಂಚನೆ ಅಂಚನೆ ಪಿಕ್ಚರ್ಡ್ಲ ಮಲ್ಲ ಪುದರ್ನ ಮಲ್ತಾರ್. ಅಲ್ತ ಬೊಕ್ಕ ಪ್ರತಿ ಒಂಜಿ ಅಮ್ಮೆರೆಗ್ಲ ಒಂಜಿ ಕನಪುಂಡು ಎನ್ನ ಮಗೆ ಯಾನ್ ಎಂಚ ಪುದರ್ ಮಲ್ದೆನ ಅವೇ ರಂಗಭೂಮಿಡ್ ಅವೇ ಜನಕುಲ್ನ ಮೋಕೆನ ಗೆಂದೊಡು ಎನ್ನಂಚನೆ ಒಂಜಿ ಪುದರ ಕಮಾವೊಡು. ಅಂಚನೆ ಅರ್ಜುನ್ ಕಾಪಿಗಾಡ್ರನ್ಲ ತುಳು ರಂಗ ತುಳು ಪಿಕ್ಚರ್ಗ್ ಲಾಂಚ್ ಮಲ್ತಾರೆ, ಮಲ್ಲ ಪುದರ್ ಮಲ್ತಾರೆ, ಜನಕುಲ್ಲ ಆತೆ ಮೋಕೆ ಕೊರಿಯರ್. ಇತ್ತೆ ಜನಕುಲ್ಡ ಪಿದಾಡಿಕೆಂಡ ಜನಕುಲ್ ಎಂಚ ಅನ್ಪೇರು ಕಾಪಿಗಡ್ರೆಗ್ ನನದಾದ ಟೆನ್ಷನ್ ಅರೆ ಅರ್ನ ಪೂರ ಇನ ಕನ ಉಂಡು ಪೂರಲ ನೆರವೇರ್ಂಡ್. ಇತ್ತೆ ಎಂಕುಲು ಕಾಪಿಗಡ್ರೆ ಡಕ್ಕೆಂಡು ಕಾಪಿಗಡ್ರೆ ನನದಾದನಲ್ಲ ಒಂಜಿ ಕನ ಪೆಂಡಿಂಗ್ ಉಂಡ. ನಮ್ಮ ಕನ ಕಟ್ಟೊಂದೇ ಪೋಡು ಒಂಜಿ ನೂದು ಕನ ಕಟ್ಟನ ಇಟ್ಟು ನಮ್ಮ ಅವು ಕನ ಅಂದು ಬುಡ್ದು ಬರ್ರವಲ್ಲಿ ಐನು ಪ್ರಯತ್ನ ಮಲ್ಪೊಡು. ಇತ್ತೆ ಕನ ಮಲ್ಲ ಕನ ಪಂಡ ತುಳುನಾಡು ಒಂಜಿ ಹಾಸ್ಯನು ಬೊಕ್ಕ ಹಾಸ್ಯ ಪ್ರಜ್ಞೆನು ಮೂಡಾವನಂಚಿನ ಒಂಜಿ ಶಾಲೆನು ಆರಂಭ ಮಲ್ಪೊಡು. ಕಲಾವಿದರಿಗೆ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಆವಡು, ಡೈಲಾಗ್ ಡೆಲಿವರಿ ಆವಡು, ಬೊಕ್ಕ ರಂಗೋಗು ಪೋಡು ನಾಡು ಒಂಜಿ ಧೈರ್ಯ ದಿಂಜಾವನಂಚಿನ ಒಂಜಿ ಸಂಸ್ಥೆ ಒಂಜಿ ಮಲ್ಪೊಡೊಂದು ಒಂಜಿ ಉಡಲ್ದು ಭಾರಿ ಆಸೆ. ಅವು ಯಾಪನೇ ಆವಡಿತ್ತಂದು ಆಯ್ಜಿ ಅವೇನು ಮಲ್ಪೊಡೊಂದು ಒಂಜಿ ಆಸೆ. ದಯಪಂಡಾಗ ಮಸ್ತ್ ಜನ ಕಲಾವಿದರು ಉಲ್ಲೇರು. ಅಕ್ಲೆ ಪೂರ ಒಂಜಿ ಭಾರಿ ಕಮ್ಮಿಡ್ ಒಂಜಿ ಗುರುಕುಲೇನು ಮಲ್ತದು ಯಾನ್ಲ ಇತ್ತದು ಒಂಜಿ ಸಜ್ಜು ಮಲ್ತದು ಕಡಪುಂಡಂಚಿನ ಒಂಜಿ ಶಾಲೆ ಮಲ್ಪೊಡೊಂದು ಒಂಜಿ ಕನ ಉಂಡು. ಆ ಕನ ಆ ಸರಸ್ವತಿನ ದಯಟು ಶ್ರೀ ಮಹಾಗಣಪತಿನ ದಯಟು ಖಂಡಿತ ನಿಜ ಆವಡು. ಖಂಡಿತ. ಅವು ಕೊರೋನಾ ಪೋಡು ಕಲ್ಪವೇ. ಇರ್ನ ಮಲ್ಲ ಕನ ಈ ಕನ ನೆರವರಂಡ ನನಾತ್ ತುಳುತ ರಂಗಭೂಮಿಗೆ ತುಳುತ ಪಿಕ್ಚರ್ಗೆ ನನಾತ್ ಕಲಾವಿದರು ಬರ್ಪೇರು. ಖಂಡಿತವಾದ್ಲ ಆ ದೇವರು ನೆಕ್ ನೆರವೇರಿಸವರು. ಕುಡಂಜಿ ಪ್ರಶ್ನೆ ಅಂಡ ಕೇಂದ್ರ ಬಂತೇರು. ನಿಖಲ್ ನಾನಿ. ಅದ ಅಗಲ್ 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 ಅಗಲ್. ಇದೆ ಪ್ರತಿ ಒಂಜಿ ನಾಟಕಕಾರರು ಉಪ್ಪೇರು ನಾಟಕೊಡು ಎಡೆಡ್ಡೆ ಮೆಸೇಜ್ ಇಲ್ಲೇನು ಕೊರ್ಪೇರು. ಆಂಡ ಅಗಲ ಇಲ್ಲಡ ಪೋದು ತೂಂಡ ಐತ ವಿರುದ್ಧ ನೀವು ಸ್ಟೇಜ್ ಮಾತ್ರ ಮಲ್ಲ ಮಲ್ಲ ಡೈಲಾಗ್ ಪನ್ಪೇರು, ಇಲ್ಲಡ ಪೋನಗ ಅವಿನ ಐತ ಪ್ರಕಾರ ಉಪ್ಪುಜಿ ಅಂದ ಯಾನ್ ಕೇಂದ ಇರಿಗೆ ಪೊಣ್ಣು ಬಾಲೆ ಪೊಣ್ಣು ಜೋಕುಲು ಪಂಡ ಬಾರಿ ಮೋಕೆ. ಇರು ನಾಟಕೊಡು ಯಾಪಲ ಪನೊಂದಿತ್ತಾರೆ ನಮ್ಮ ಮರ್ಮಲನಿ ಯಾಪಲ ಮಗಲ್ನ ಕತ್ತು ಓಡು. ಖಂಡಿತ ಖಂಡಿತ. ಆಂಡ ಯಾನ್ ಇರ್ನ ಇಲ್ಲಡೆ ನಮ್ಮ ಆಕ್ಟಿಂಗ್ ಒಂದು not ಒಂದು ಪಿಕ್ಚರ್ಗೆ ಬರ ಬನ್ನಗ ತೂತೆ ಈರು ತನ್ನ ಇರ್ನ ಮರ್ಮಲೆನ್ ಮಗಲೆಡ್ದಲ ಜಾಸ್ತಿ ಮೋಕೆ ಮಲ್ಪ. ಡಬಲ್ ಮೋಕೆ. ಡಬಲ್ ಮೋಕೆ ಮಲ್ಪರ್. ಐಕಿರು ದಾದ ಮಲ್ಪ. ಖಂಡಿತ. ಅವು ದೇವೆರು ಕೆಲವು ಸರ್ತಿ ನಮ್ಮ ಮಲ್ತಿನ ಒವ್ವ ಜನ್ಮದ ಒಂಜಿ ಎಡ್ಡೆಡ್ ಅಂಚಿನ ನಂಗೆ ಕೊರ್ಪುನಿ ದೇವೆರು ಪಂಡ ಹಿಂಗೆ ಮಗಲು ಇಜ್ಜಿ ಪನ್ಪಿನ ಒಂಜಿ ಚಿಂತೆ ಇತ್ತನು. ಅಂಚ ಅದು ಎನ್ನ ಒಂಜಿ ರಡ್ಡ್ ಎನ್ನ ಭಾವನ ಒಂಜಿ ಮಗಲು ಎನ್ನ ಇಲ್ಲಲೆ ಮಲ್ಲಾತೀನಿ ನನ್ನ ಡ್ಯಾಡಿಂದ ಪನ್ಪಿನಿ ಬೊಕ ಶಮ್ಮಿನ ಮಮ್ಮಿಂದ ಪನ್ಪಿನಿ ಅಲ್ಲೇನು ಎಂಕ್ಲ ಮಗಲ್ಲಕನೆ ಸಾಂಕದಿತ್ತ ಗುಡ್ಡಿ ಬಂದು ಐದು ಬೊಕ್ಕ ಎನ್ನ ಕೂಡ ಮೈತಿದಿನ ಕೊಡೊಂಜಿ ಮಗಲಾಂಡು ಅಲ್ಲಿ ಪಿಂಕಿ ಅವು ರಡ್ಡು ಜೋಕ್ಲಿನ ತೂದು ಸಂತೋಷ ಪಡೆವಂತಾನೆ ಇಂಕ್ಲು ಇರುವೇರ್ಲ. ಐತೊಟ್ಟುಗು ಅರ್ಜುನಗೂ ಮದ್ಮೇನಾಗ ಒಂಜಿ ಸ್ವಂತ ಮಗಲು ಬತ್ತಿಲ್ಲ ಕಾಂಡವು. ಅವು ದೇವರ ದಯಟು ಟಚ್ ವುಡ್ ದೇವರು ಅಂಚಿನನೇ ಒಂಜಿ ಪೊಣ್ಣು ಬಾಲೆನು ಎಂಕ್ಲು ಇಲ್ಲಡೆ ಕಡಪಡ್ದೇರು. ಐತ ಒಟ್ಟುಗು ಶುಕ್ರವಾರದಾನಿ ಆಲೊಂಜಿ ಕೂಡ ಒಂಜಿ ಲಕ್ಷ್ಮೀನ ಕೊರಿಯಾಲು ನೆಡ್ತು ಮಿತ್ತದ ಒಂಜಿ ಖುಷಿ ವಾ ತಮ್ಮಲೆಗೆಲ್ಲ ಬರಂದು ದೇವರ ದಯಟು. ಅಂಚ ಅದು ಒಂಜಿ ತುಳುನಾಡದ ಮಾತ ಹಿರಿಯಕಲ್ನ ಆಶೀರ್ವಾದೋಡು ಇನಿ ಒಂಜಿ ಕಲಾವಿದರ ಒಂಜಿ ಕುಟುಂಬ ಕೂಡ ಒಂಜಿ ಹೀರೋಯಿನಿ ಮಲ್ಲ ಒಂದು. ಖಂಡಿತವಾದ ಸರ್ ಭಾರಿ ಖುಷಿ ಆಂಡ್. ಇನ್ನೊಂಜಿ ನಮ್ಮನ ಕಾರ್ಯಕ್ರಮ ಬೈದಾರ್ ಆಂಡ ಒಂಜಿ ಒಂಜಿ ಲೈನ್ ಇರ್ನ ಒಂಜಿ ಆ ಬುಳ್ಳಿ ಬುಳ್ಳಿ ಅವು ಅಂದ್. ಅತ್ ಇರ್ ಬಾಬು ನಾಟಕೊಡು ಇರ್ ಲಾಸ್ಟ್ಗೆ ಪನ್ಪರ್ ಬಾಬು ಇನಿ ಪಾತ್ರಂದ ಇತ್ತು ಒಂಜಿ ಒಂಜಿ ಡೈಲಾಗ್ ಬಂದು ಬೊಕ ಇರ್ ದುಂಬು ಬರಿಟ್ ಪೋದು ಈರ್ ಆಲಾಪನೆ ಕೊರತ್ತ. ಅಂದ್ ಯಾನ್ ಸುರು ಸುರು ರೆಕಾರ್ಡಿಂಗ್ ಇಜ್ಜಂಡು. ಯಾನ್ ಮೂಲು ಪಾತೆರ್ನು ರಪ್ಪ ಅವ್ಲು ಬಲಿಟ್ ಹೋದು. ಎಂಕುಲು ತೂತ. ಅವು ಈರು ದೂರ ಗಂಟೆ ತಾಂಡು ಈ ಟೈಮ್ ಬಿಡು ಮಾತ ಯಾನ್ ಸೈಡ್ ಅವಳು ಆಲಾಪನೆ ಕೊರತೀನಿ. ನೂರ ನಾ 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 ತಾ ನಾ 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 ತಾ ನಾ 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 ನೇ ನಾ ನಾ ತಾ ನಾ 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 ನಾ. ಅವು ಅವಳು ಸೈಡ್ ಗುಂತು ಈರು ದೂರದ ಈರು ದೂರ ಐದು ಬೊಕ್ಕ ಅವು ಬಾಬು ಬಾಬುದ ಹೂ ಬನ್ನಿ. ಒಮ್ಮನ್ ಬೇರೆ ಇನಿಕ್ ಬಾಬು ಪಾತ್ರಂದೆ ನಾಲ್ ದಿನ ಇನಿಕ್ ಪಾತ್ರ ಯಾನ್ ಪಾತ್ರ ಅದು ನಾಟಕ ಇರ್ ಕಡೆಗೆ ಬಂದು ಅವು ನೆನಪುದಿ ತರತ್ತ ನಿಂಗೆ ಅವು ಏನು ಇನಿ ಪಾತ್ರ ಅಂದೆ ನಾಲ್ ದಿನ ಅವು ಹೆಂಗೆ ಖುಷಿ ಆಯ್ನ ಸಂದೀಪ್ನ. ಸಂದೀಪ್ ಎಂಕ್ ಬಾರಿ ದುಂಬು ಬಲೆದೆಲ್ ಬಾರಿ ಬರ್ಪನೇಟ್ ದುಂಬೆ ಗೊತ್ತ ಇನ್ನು ಮಾಮು ಬಾಂಬೆದ ಆರ್ ಎಂಕ್ಲೊಂಜಿ ಹುಡುಗಿಯಲ್ಲೇ ಮಾರ್ರೆ ಭಾರಿ ಹುಷಾರು ಕಾಪಿಗಾಡ್ರೆ ಅಂತ ಅಂತಾರೆ. ಐದು ಬೊಕ್ಕ ಎಂಕೊರ ಶಿರುವಾಗ ಅಡಿಗೆ ಬರ್ರೆ ತಿಕ್ ಅವಳು ಆ ದೇವಸ್ಥಾನಡು ಇರ್ನ ಫಸ್ಟ್ ತುಯ್ಯ ಪ್ರಸನ್ನ ಐದು ಬೊಕ್ಕ ತುಯ್ಯ ಪ್ರಸನ್ನನು ಒಲು ನೆಟ್ ಬಲೆ ಬಲೆ ತೆಲ್ಪಾಲಾಡಿದ್ವಿ ಮೋಸ್ಟ್ಲಿ ಮೋಸ್ಟ್ಲಿ ಭಾರಿ ಖುಷಿ ಆಯ್ತು ಐದು ಮೆಲ್ವಿನ್ ಒಂಜಿ ನಿಕ್ಲೊಂಜಿ ಆ ಮೂಜಿದಂತ ಒಂಜಿ ಕಾಂಬಿನೇಷನ್ ಉಂಡತೆ ಫ್ಯಾಂಟಾಸ್ಟಿಕ್. ದೇವರು ಎಡೆ ಮಲ್ಪಾಡ ಮೆಲ್ವಿನ್ ನಾನು ಸತ್ಯದ ತೊಡಾರ್ದ ಒಂಜಿ ಲೈನ್ ಬಂದು ಬನ್ನಿ ಬನ್ನಿ. ಸತ್ಯದ ತುಡರ್ಗೆ ತುಳುನಾಡಿ ಬೊಲ್ಪಾತನು ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಣು ಭಕ್ತಿದ ಭಾವಗು ದೈವೊಳೆನ ನುಡಿಯಾತನು ಸತ್ಯದ ತುಡರ್ಗೆ ತುಳುನಾಡೆ ಬೊಲ್ಪಾತನು ಕೊಡಿಯಡಿಟ್ಟು ದೈವೊಳೆನ ಸಿರಿ ನರ್ತನ ಗಗ್ಗರದ ಆ ಸೇವೆನ ನಿನ್ನ ಅಭಯದ ನುಡಿತವ ಮೈಮೆನ ಕೇನುನವೆ ನಮ ಭಾಗ್ಯನ ಜೀಟಿಗೆದ ಬುಲ್ಪುಗೆ ಸತ್ಯೊಲೆನ ಸಿಂಗಾರಗೆ ಸಿರಿಮುಡಿತ ಮಲ್ಲಿಗೆ ದೈವೊಳೆನ ಸಿಂಗಾರಗೆ ನಂಬಿನ ಜನಮಂದೆಗೆ ಇಂಬುದ ಪನಿ ಬರ್ಸಗೆ ಸತ್ಯೋದ ವಿಶೇಷ ಆತನು ಈ ಪದ್ಯ ಬನ್ನಾಗ ಮೂಲ ಕದ್ರಿದ ಕದ್ರಿ ಒಂಜಿ ಕ್ರಿಕೆಟರ್ಸ್ ನಕಲ ಒಂಜಿ ಫಂಕ್ಷನ್ ಮಣಿಕಾಂತ್ ಕದ್ರಿ ಎನ್ನೊಂಜಿ ಬಾರಿ ಪ್ರೀತಿದ ಉಡುಗೆ ಬಾರಿ ತುಳುನಾಡದ ಒಂಜಿ ಕದ್ರಿ ಗೋಪಾಲನಾಥ್ ಪಂಡ ಆರೊಂಜಿ ಸಂಗೀತದೊಂಜಿ ದೇವೆರಾರು ಅರ್ನ ಮಗೆ ಮಣಿಕಾಂತ್ ಕದ್ರಿ ಇಲ್ಲ ಮಧ್ಯಾಹ್ನ ಇಲ್ಲ ಬತ್ತಿತ್ತೇರು ಆರು ಈ ಸತ್ಯದ ತೊಡರ್ದ ಪದ್ಯ ಬಂಡೇರು ಶುಭ್ರವಾಯಿನ ಆಕಾಶ ಇತ್ತಂದ್ರೆ ಸತ್ಯದ ಅಜ್ಜನ ಮಿತ್ತದವು ಪದ್ಯ ಕರಿಯಜ್ಜನ ಕೊರಗಜ್ಜನ ಮಿತ್ತದ ಪದ್ಯ ಕೊರಗಜ್ಜನ ಮಿತ್ತ ಸಿನಿಮಾಡು ಬೇಸುಡೆ ಅವು ಸಿನಿಮಾ ಬರ್ಸ ಎಂಕಲ್ ಮಲ್ದ ಆ ಇಂಬುದ ಪನಿ ಬರ್ಸಾಗೆ ಬರ್ನಾಗ ಅಪ್ಪಗನೇ ಅವೇ ಟೈಮುಡು ಬರ್ಸ ಬೈದಿನಿ ಪನಿ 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 ಬರ್ಸ ಮೇಯ್ಪುರ ರೋಮಾಂಚನ ಆತನು ಆನಿ ಒಂಜಿ ನಾಲ್ ಪನಿ ಇಂಬುದ ಪನಿ ಬರ್ಸಾಗೆ ಬಂದಾಗ ಪರ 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 ಒಂದು ಬರ್ಸ ಆತನ ಅವೇ ಕದ್ರಿದ ಗ್ರೌಂಡು ಅಂಚ ತುಳುನಾಡು ಪನ್ಪನವು ನಮ್ಮ ದೈವ ದೇವೇರ್ನಕ್ಲು ತುಳುನಾಡಿಗೆ ಒಂಜಿ ಆಧಾರ ಸ್ತಂಭ ಅದು ಉಂಟು ನಮ್ಮನ್ನು ಮಾತೆಲ್ಲ ರಕ್ಷಣೆ ಮಲ್ಪಡು ನಮ್ಮ ಕರಾವಳಿಗೆ ಓಲು ಊರು ಅಡಿಮೇಲಾಂಡಲ ಕರಾವಳಿಗೆ ಅಕಲ್ನ ಆಶೀರ್ವಾದ ಯಾಪಲುಂಡು ನಿರಂತರವಾದ ನಮ್ಮ ಕಾರ್ಯಕ್ರಮ ಸಾಗಂದು ಪಡು ದೇವೇರು ನಮ್ಮ ಮಾತಿರಲ್ಲ ರಕ್ಷಣೆ ಮಲ್ಪಡು ನನ್ನ ಲೆತ್ತಿನಕ್ಕೆ ಕುಡವರ ಶಿವಣ್ಣಗೆ ಶಿವಣ್ಣೆ ಪಂಡಿಗುಡ್ಲೆ ಬರ್ ಬರ್ ಅಂತೆ ಎರಡು ಮೂರು ಸರ್ತಿ ನವೀನನ್ನೇ ಪನ್ನಾಗ ಇಂಕ ಆತಿಜಿ ಐಕ್ ಕ್ಷಮೆ ಯಾಚನೆ ಮಲ್ತೊಂದು ದೇವರೆಡ್ಡೆ ಮಲ್ಪಡು ಮಾತಿರೆ ಹೌದು ಮಾಸ್ಟ್ರೆ ಬೊಕ್ಕರ ಇರ್ನೊಟ್ಟಿ ಎಂಕಲಿಗೆ ಒಂಜಿ ಅಭಿನಯ ಮಲ್ತಿಗೆ ಮಲ್ಲ ಒಂಜಿ thanks ಪನೊಂದುಲ್ಲ ದೇವನ ಮಲ್ಲ ಅವಕಾಶ ಎಂಕಲಿಗೆ ಇನಿತ ಈ ಕಾರ್ಯಕ್ರಮ ಬೈದಿನ ಇರೆಗ್ ಇತ್ತೆ ನವೀನ್ ಶೆಟ್ರು ಸನ್ಮಾನ ಮಲ್ಪರೆ ಬರೊಂದುಲ್ಲೇರು. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತೆಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತೆಲಿಪುಲೆ. ದೇವದಾಸ್ ಕಾಪಿಕಾಡ್ರ ಪಂಡ ತುಳು ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ರಂಗದ ಮಾಮಲ್ಲೊಂಜಿ ಅತ್ತೊಸದ ಮರ ಪಂಡಲ ತಪ್ಪ ಒಂದು ಆ ಅತ್ತೊಸ ಮರತ ಅಡ್ಡಿಟ್ ಆಯ್ತ ನಿರೆಳ್ ಅವೇತೋ ಸಾರ ಕಟ್ಲೆ ಕಲಾವಿದರು ಪುಟ್ಟುದು ಬೈದೇರು ಅತ್ತಂದಾಂಡ ಎತ್ತರಗು ಮುಟ್ಟುದೇರು ಪನ್ಪಿನವು ಆತೆ ಸತ್ಯ. ತುಳು ರಂಗಭೂಮಿಡು ಕರಿನ ಬಹುಶಃ 35 ವರ್ಷ ಮಲ್ಲ ಕಾಣಿಕೆನ ಸಂದಾಯ ಮಲ್ದಿನಾರು ಬಲೆ ಚಾಪರ್ಕ ಗಂಟೆ ತಾಂಡು ಈರುದೂರ ಅಕ್ಕ ಪಾರ್ವತಿ ಪುದರ್ದೀತಿಜಿ ಮಾ ಇಂಚಿತ್ತಿನ ಬೋಡ್ತಿನಾತ್ ನಾಟಕಗಳನ್ನು ಕೊಡ್ತಿನಾರು. ಒಂಜೊಂಜಿ ನಾಟಕಲ ಒಂಜೊಂಜಿ ಚರಿತ್ರೆಲು ಅವು ಏಪಲ ಮದೆ ಪರವಂದಿನ ಚಿತ್ತಿನ ಒಂಜೊಂಜಿ ಅಧ್ಯಾಯಲು ಪಂಡಲ ತಪ್ಪ ಒಂದು ಅರ್ನ ಬಗೆಟ್ಟು ಸುಮಾರು ನಮ್ಮ ಪಾತ್ರಕಥೆ ಮಲ್ತದಾಂಡು. ಅಕೇರಿಗೆ ಯಾನ್ ಉರಿ ಮಲ್ಲ ಅಭಿಮಾನಿ ಆದ ಇರ್ನ ಇರಗೆ ಸಾರಕಟ್ಲ ಅಭಿಮಾನಿ ಎತೋ ಜನ ಇರ್ನ ಸ್ವರನ್ನು ಅನುಕರಣೆ ಮಲ್ಪೆರತು ಒಂದು ನಮ್ಮ ಈ ಒಂಜಿ ಬಲೆ ತಿಳಿಪಲೆಡ್ಲ ವೈಷ್ಣವಿ ಕಲಾವಿದರ್ದ ರಾಜೇಶ್ ಬಂದು ಏಪಲ ಇರ್ನ ಸ್ವರನ್ ದೆಪ್ಪರ ಪ್ರಯತ್ನ ಖಂಡಿತ ದಾರು ಮಲ್ತಂದುಲ್ಲೇರು. ಸುಮಾರು ಕಡೆಗೆ ಪೋನಾಗ ಇರ್ನ ಪುದರ್ ಬರ್ಪುಂಡು ಇರ್ನ ಪಾತೆರ್ನ ಪೊರ್ಲು ಆಲಾಪ್ ಒಂಜಿ ಆಲಾಪನು ಪನೋಡು ಒಂದು ಕನ್ನಡ ಆಲಾಪನೇನಾ? ಹೋಯ್ತು ಹೋಯ್ತು ಆಲಾಪ. ಹೋಯ್ತಲ್ಲ ಇಜ್ಜಿಂದಣ್ಣ ಬೊಳ್ಳಿ ಬೊಳ್ಳಿ ಆ ಪದ್ಯ ಒಂಜಿ. ಬೊಳ್ಳಿ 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 ಬಾನೋಡು ಮೆನ್ಕುನ ಬೊಳ್ಳಿ ಭೂಮಿಗೆ ಬಲಗೆ ಬುಲ್ಪುನು ಕೊರುಗೆ ಈದಾಯ ಮೆನ್ಕೆರೆ ಬಲ್ಲಿ ಬೊಳ್ಳಿ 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 ಬಾನುಡು ಮೆನ್ಕುನ ಬೊಳ್ಳಿ ಭೂಮಿಗೆ ಬಲಗೆ ಬುಲ್ಪುನು ಕೊರುಗೆ ಇದಾಯ ಮೆನ್ಕೆರೆ ಬಲ್ಲಿ. Thank you. ಬಾನ ಕೊಡಿತ ಬೊಳ್ಳಿ ರಾತ್ರಿಗೆ ಮಾತ್ರ ಮಿನ್ಕುನು ಈ ನಮ್ಮ ತೆಲಿಕೆದ ಬೊಳ್ಳಿ ಅವು ದಿನತ್ತ 24 ಗಂಟೆಲ, ವಾರದ 7 ದಿನಲ, ತಿಂಗಳದ 30 ದಿನಲ, ವರ್ಷದ 365 ದಿನಲ ಮಿನ್ಕೊಂದೇ ಉಪ್ಪುಡು ಮಿನ್ಕೊಂದೇ ಉಪ್ಪುಡು ನಿಕಲ ಸಾಕಾರ ಅಂಚಿದ ಖಂಡಿತವಾದ ಉಪ್ಪಾಡು ಬಂದ ಪನೊಂದರಿಗೆ ಸೊಲ್ಮೆಲೆನ ಸಂದಾವಲಿ ಆತೆ. ಧನ್ಯವಾದ ಮಾತಾಡಿಲ್ಲ ಬರ್ಪುನ ಪೂರ ನೆಕ್ಸ್ಟ್ ಕಲಾವಿದರಿಗೆ ಪಾರ್ಟಿಸಿಪೇಟ್ ಮಲ್ಪನಕ್ಲೆಗ್ ಸರಸ್ವತಿನ ಆಶೀರ್ವಾದ ಉಪ್ಪಾಡು, ದೇವರನ್ನ ದೇವಪಾಡು. ಅಂಚನೆ ಇಂಚಿನ ಅದ್ಭುತವಾಯಿನ ಒಂಜಿ ನೇನು ನಿಕಲು ಯೂಸ್ ಮಲ್ತೊನ್ಲೆ ಪ್ರತಿಯೊರಿಲ ಬೊಕ್ಕ ಹಿರಿಯಾಕ್ಲು ಪನ್ಪಿನೇನು ಗಮನ ಕೊರ್ದು ಕೇನ್ಲೆ ತಿದ್ದೊನ್ಲೆ ತಿದ್ದಂಡ ಕುಡಲ ಪಾಲಿಶ್ ಆದ್ ಒಂಜಿ ಪರಿಪೂರ್ಣ ಕಲಾವಿದ ಅದು ನಮ್ಮ ಟಿ ವಿ ಮೆಲ್ಲ ಇರ್ನ ಕೊಡೋರಿ ಅಭಿಮಾನಿ ಸುರೇಶ್ ಅಣ್ಣ ಇರ್ನ ಬಗ್ಗೆ ದೊಡ್ಡ ಬಾದರ ಬಹುಶಃ ಪಾದರ ಬಗ್ಗೆ. ಕಲಾಮಾತನ ಅಡಿಕ್ ಮುಡಿ ಮುಟ್ಟಾದು 35 ವರ್ಷದ ಕೃಷಿ ಮಲ್ದಿನಾರ್ ದೇವಣ್ಣೆ ದೇವದಾಸ್ ಕಾಪಿಕಾಡು ಮಲ್ಲ ಬಾರಿ ಮಲ್ಲ ಪುದರ್ ಎಂಕಲ್ನ ದೇವರ ನಟ್ನು ಐತೆ ಶತಂ ಜೀವ ಶರದೋ ವರದಮಾನ ಪನ್ಲೆಕ್ಕ 100 ವರ್ಷ ನಿಗಲ ಬದುಕೋಡು. ದೇಪನ್ನಾಗ ಯಾನು ಎದಾಲ ಪನ್ಪಿನಂಡು ಲಕ್ಷಾಂತರ ರೂಪಾಯಿ ಒಂಜಿ ಮನುಷ್ಯಗೂ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನ ಕೋರ್ನಂದ ಒಂಜಿ ಕಲಾವಿದೆ ಲಕ್ಷಾಂತರ ಜನಕ್ಕೂ ತನ್ನ ಅಭಿನಯಡು ತಮ್ಮ ವ್ಯಾಖ್ಯಾನಡು ತಮ್ಮ ನಟನೆಡು ಸುಖ ಶಾಂತಿ ನೆಮ್ಮದಿನ ಕೊರಪೆಗೆ ಐತನೋಟು ಇತ್ತೆ ಇರ್ನ ಪಿರೋಡು ಶರ್ಮಿಳಕ್ಕ ಅರ್ಣ ಕೃಷಿ ಅರ್ಣ ತ್ಯಾಗ ಅಂಚನೆ ನಿಗಲ್ನ ಆ ತಪಸ್ದ ಪುಣ್ಯದ ಫಲ ಇಡ್ಡೆ ಇರ್ನ ಎಡ್ಡೆ ಉಡಲ್ದ ಫಲ ಒಟ್ಟು ಇರ ಒಂಜಿ ಪೊರ್ಲು ಗಂಟದ ಬಾಲೆ ಪುಟ್ಟದುಂಡು ಐತನೋಟು ಪೊಲ್ಲಿ ಬೋದಲು ಅಂಚಾದ ಈ ಸಂಸಾರಡು ಈ ಪನ್ಪಿರತ್ತೆ ಹದ ತಿಳಿದ ಕಂಡ ಕದ ತೆರವ ಹೆಂಡತಿ ಮುದ ಕೊಡುವ ಮಕ್ಕಳಿದ್ದಲ್ಲಿ ಆ ಮನೆ ಸದಾ ಸುಖದ ಜೇಂಕಾರ ಪನ್ಪೇರು ಅಂಚಿತ್ತಿನ ಒಂಜಿ ಬದುಕು ಇರು ನಾವಡು ದೇವಣ್ಣ ಎಂಕಲ್ನ ಇಡೀ ತುಳುನಾಡದ ಪೆರ್ಮೆದ ಕಲಾವಿದೆಯರು ಇರೇ ನೆನಪುಪ್ಪರೆಯು ಕರೆನ 20 ವರ್ಷ ಪಿರೋಡ್ ಸಮೇತ ನನಗೆ ಮೋಹನ್ ಮೋಹನ್ ರೈ ಕರ್ನೂರು ಮೋಹನ್ ರೈ ಅಲ್ಪ ಆರ್ನೈದು ಮಲ್ಪನಗ ಆ ಕಾಲದಿಂಚಿಲ್ಲ ನಾನು ಇರನ್ನ ಪಾರ್ಪಾರ್ದು ಬರಂತೆ ಇತ್ತೆ ಅಣ್ಣನ ಟೀಮ್ ಬರ್ಪುಂಡು ಬಾಂಬೆಗೆ ಸುರೇಶ್ ಅಣ್ಣ ಇರು ಎಂಕಲ್ ನೋಡು ಉಪ್ಪೋಡು ಬಂದಾಗ ಎಂಕಲು ಎಂಕಲ್ನ ಸಾರ್ಥಕ್ಯದ ಭಾವ ಪೂರ ಆ ಟೈಮುಡು ನೀರಿಗೆ ವೇದಿಕೆ ತೂಪಿನಿ ಮೊಲ್ತಪ್ಪುದಾರ್ನು ಅಲ್ಪ ಸಾವಿರಗಟ್ಟಲೆ ಜನ ಸೇರ್ನು ಅಗಲ್ನ ಖುಷಿ ಅಗಲ್ನ ಮೋನದ ಖುಷಿ ಬೊಂಬೈಡ್ ಆ ಟೆನ್ಷನ್ ಉಂಡು ಎಂಕಲ್ನ ಅಲ್ಪ ಹೋಟೆಲ್ ಉಂಡು ಎಂಕಲ್ನ ಅಲ್ಪ ಎನ್ನ ಮೆಗ್ಗೇಳು ಅಲ್ಪನೇ ಉಲ್ಲೇರು ಎನ್ನ ಸಂಸಾರ ಅಲ್ಪ ಉಂಡು ಮಾ ಇಡೀ ಸಂಸಾರ ಖುಷಿ ಕೊರ್ಪಿಂಜಿ ಮಲ್ಲ ಬೇಲೆ ನಿಗಲ್ ಮಲ್ತೊಂದುಲ್ಲರು ಎಂಕಲ್ನ ಪ್ರಾರ್ಥನೆ ಐತೆ ನನಾತ ಆ ಬಲ್ಪುನು ಆ ತೇಲಿಕೆ ನಿಗಲ್ನ ಮೋನಿಡು ಕೊರಡು ತನ್ಮೂಲಕ ಇಡೀ ಸಮಾಜಕ್ಕೂ ತೇಲಿಕೆಯನ್ನು ಪಟ್ಟಿನ ಕೆಲಸ ಇದನ್ನ ಸಂಸಾರ ಆవుడు ಪಣಿ ಅನ್ಕೇನೊಂದಿಲ್ಲ. ನಮಸ್ಕಾರ. Thank you so much Kapikad master, love you always. ಎಂಕಲ್ನ ಈ ಒಂಜಿ ಭಾಗ್ಯ ಅಂದೆ ಪನೊಲಿ ದಯಪಂಡ ಇರ್ನೊಟ್ಟುಕ್ ಅಭಿನಯ ಮಲ್ಪರೆ ಒಂಜಿ ಎಂಕ್ಲೆ ಖಂಡಿತವಾದ್ಲ ಪೊರ್ಲುದ ಒಂಜಿ ಅವಕಾಶ ತಿಕ್ಕೊಂಡು thank you so much. ಇತ್ತೆ ವೀಕ್ಷಕ ಬಂದುಲೆ ನಿಕ್ಲೆನ್ ತೆಲಿಪವ್ರೆ ಒಂಜಿ ಡ್ರೈವಿಂಗ್ the concept ಪತ್ತೊಂದು ತೆಲಿಪವ್ರೆ ಬರೊಂದುಲ್ಲೇರು ಪ್ರವೀಣ್ ಮಾರ್ಕಮೆ ಆ್ಯಂಡ್ ಟೀಮ್. ಒಟ್ಟಾರೆ ಎನ್ನ ಕರ್ಮ ಅತ್ತು ಯಾನು ಲೈಸೆನ್ಸ್ ಬೋರ್ಡ್ ಬಂದು ಈ ಡ್ರೈವಿಂಗ್ ಕ್ಲಾಸಿಗೆ ಬತ್ತೆ ಇತ್ತೆ ಮೂಲ ಬತ್ತದು ಯಾನೆ ಬೇಲೆ ಮಲ್ಪಲೆ ಕಾಂಡು ಆ ಜನಕ್ಕೆ ಗತಿ ಇಜ್ಜಿ ಎಂಕ್ ಮತಿ ಇಜ್ಜಿ ಎಂಜಿನ ನಿನ್ನ ಕಿರಿಕಿರಿ ಕಿರಿಕಿರಿ ಅತ್ತು ಸಾವು ಬಲೆ ಬೇಲೆ ಪೂರ ಆಂಡು. ಎಂಜಿನೆ ಉಂತುದು ಒಟ್ಟಾರೆ ಪಾತ್ರದ ಮೊನ್ನಾಂಡ ಕಸ್ಟಮರ್ ಬರ್ಪನ ಬರ್ತಾನೆ ಮತ್ತೆ ಕ್ಲೀನ್ ಮಲ್ಪಲ ಬೇಗ ಬೇಗ ಮಾತಾಡು. ಏ ಬೇ ಕಸ್ಟಮರ್ಗೆ ಯಾನ್ ಬತ್ತದ ಈತ ದಿನ ಅಂಡು ಒಂಜಿ ಗಿರಾಕಿಲ ಇಜ್ಜಿ ಬಂಡ ಎಂಚ ಗಿರಾಕಿ ಎಂಜಿನಿ ಲಾಡ್ಜ್ಗೆ ಬೆಲೆ ವೈ ಅಂಚತ್ತು ಯಾನ್ ಬತ್ತದ ಈತ ಸಮಯ ಅಂಡು ಒಂಜಿ ಜನಲ ಬೈದಿನ ತೂತು ಜಾನ ಬರ್ವೇರಿ ಬರ್ವೇರಿ ನಂಕದಲ್ಲ ಅಮಸರಜ್ಜಿ ಬರ್ವೇರಿ ಆತನೆ ಪಣಂದು ಕುಲ್ಲೆ ಅತ್ತಿಯೇ ಇನ್ನು ಈ ಡ್ರೈವಿಂಗ್ ಕ್ಲಾಸ್ ಸ್ಟಾರ್ಟ್ ಆದು ಏತ್ ಸಮಯ ಅಂಡ್ ಪಂಡ್ಲೆ ಸಾಧಾರಣ ಒಂಜಿ ವರ್ಷ ಕರಿಂಡು ಒಂಜಿ ವರ್ಷನಾ ಅಪಗಂಡ ಈರ್ ಒಂಜಿ ವರ್ಷೋಡು ಏತ್ ಲೈಸೆನ್ಸ್ ಮಲ್ತಿಪ್ಪಾರು ಒಂಜಿ ವರ್ಷೋಡು ಯಾನ್ ಲೈಸೆನ್ಸ್ ಮನ್ಪೈನ ಸಾಧಾರಣ 1000 ದಾದಿ 1000 ಲೈಸೆನ್ಸ್ ಮಲ್ದರ ಮಲ್ಪೊಂದು ಇತ್ತಿಂಡಿಯಾ ಉನ್ ಅರಮನೆ ಬತ್ತಿಜಿನ ದಾದಾ ಸುರ್ಪೋಗೀತು ಅತ್ತಿ ಇಂದೆ ಅವ ಮತ್ತೆ ಸೈಯಡು ಎನ್ನ ಲೈಸೆನ್ಸ್ ಏಪ ಕೊರ್ಪಾರು ಅದು ನಿಕ್ಕು ಆತ ಅಮಸರೋಡು ಲೈಸೆನ್ಸ್ ಮಲ್ಪದ ಅಮೆರಿಕ ಪೋಯರಂಡ ಈರ್ ನಾವು ಪೆದಂಬಪುರ ಬೊಡ್ಚಿ ಗೊತ್ತಾಂಡತೆ ಪೆದಂಬತ್ತು ಮಾರ ಇದೆ ಲೈಸೆನ್ಸ್ ಮಲ್ಪದ ಕೊರ್ಪ ಇದೇ ಆಯ್ತು ಗಡಿಬಿಡಿ ಮಲ್ಪ ಗಡಿಬಿಡಿ ಬಂಡ ಈ ಸಮಯದಿಂದ ಮೂಲ ಬೆನ್ಪು ಜನ ಪೆದಂಬ ತೆರವಲ್ಲಿ ಅಮಸರ ಮಲ್ಪತ್ತ ಈ ಕಾಸು ಕೊಡ್ತಾನೆ ಎಂಕ್ ಕಾಸು ಕೊರ್ರಿ ಈರೇನ ಸಂಬಳ ಕಡ್ಪುಜಾರ ಇಂದೆ ಎಡ್ಡೆಡ್ ಪಾನ್ ಪೇ ಲೈಸೆನ್ಸ್ ಮಲ್ತು ಕೊರಿಯರ್ ಕೊರಿಯರ್ ಈ ಎಚ್ಚ ಬಾತಿರ ನಿಕ್ ಲೈಸೆನ್ಸ್ ಲಜ್ಜಿ ಎನ್ನ ಶಾಪ್ ಬೇಲೆ ಲಜ್ಜಿ ಬೇಲೆಗೆ ಸೂದಿ ಇದೆ ಎನ್ನ ಲೈಸೆನ್ಸ್ ಕೊರ್ಪರೆ ಅಮಸರ ಮಲ್ಪಡ್ಚಿ ಕೊರ್ಪರೆ ನೈಕ್ ಕೈ ಬಣ್ಣ ನೈಕ್ ಕೈ ಬಣ್ಣ ಕೊರ್ಪರೆ ಜಬನ್ಲೆ ಡಿಸ್ಕೋ ಆಡಲಾಕ ಘಲ್ಲು ಘಲ್ಲು ಗೆಜ್ಜಿ ಕಟ್ಟಿನಿ ಲಕ್ಸು ಸೋಪು ಹಾಕಿ ಜಳಕ ಅಪ್ಪೆ ಏತ್ ಕೆಜಿಗೆ ದಾದಾ ಬಜ್ಜೈಗಳೇನಿಕ್ಕೆ ಎಬಿ ಬಜ್ಜಿ ಕಲಿಯನೆ ಅತ್ತಿ ಬಕ ಮುಟ್ಟ ಪೆದಂಬ ಪಾತಿರ್ನು. ಒಪ್ಪ ನಮಸ್ಕಾರ. ನಮಸ್ತೆ. ದಾನ ಹತ್ತಾರೆ ದಾಲೇಜ್ ಒಂಜಿ ಲೈಸೆನ್ಸ್ ದೆತ್ತು ಕೊರೊಲಿ ಅಂದ್. ಎಂಚ ಲೈಸೆನ್ಸ್ ಒಂಜಿ ದೆತ್ತು ಕೊರೊಲಿ ಅಂದ್. ಈರು ಒಲ್ಪ ದೀತರಂದ ಮಂಟ ಟಪ್ಪ ದೆತ್ತು ಕೊರು. ಅಂಚತ್ಯೆ ಒಂಜಿ ಪೊಸತ್ ಲೈಸೆನ್ಸ್ ಮಲ್ಪದ ಕೊರೊಲಿ ಅಂದ್. ಎಂಚ ಲೈಸೆನ್ಸ್ ಒಂಜಿ ಮಲ್ಪದ ಕೊರೊಲಿ ಅಂದ್. ಲೈಸೆನ್ಸ್ ಮಲ್ಪದ ಕೊರೊಲಿ ಅಂದ್. ಆಂದ್ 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 ಬುಲ್ಪೆರೆ ಆಂದ್ ಬುಲ್ಪೆರೆ ಆಂದ್. ಎಂಚ ಬಂಡರಿ ಒಂಜಿ ಲೈಸೆನ್ಸ್ ಮಲ್ಪದ ಕೊರೊಲಿ. ಲೈಸೆನ್ಸ್ ಆಂದ್ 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 ಆಂದಪ್ಪ ಬುಲ್ಪೆರೆ ಆಂದ್. ಅತ್ತೆ ಎಕ್ಕಡ್ದಿಂಚ ಗಿರಾಕಿಜಿ ಗಿರಾಕಿಜಿ ಬೊಬ್ಬೆ ಮಾಡೋದಿಲ್ದಾರೆ. ಇತ್ತ ಗಿರಾಕಿ ಬಂದಾಗ ದಾಯಿಗೆ ಬುಲಿಪುನು ಬುಲ್ತಿನತ್ತಾವು ಬೊಕ್ಕ ಅವು ಕುಸಿಟ್ಟು ಒಂಜೂರು ಸುರಿದು ಬುಕ್ಕ ಪೊಸತ್ತೊಂಜಿ ಕಸ್ಟಮರ್ ತಿಕ್ಕಂಡತ್ತ ಕುಸಿಟ್ಟು ಆನಂದ ಬಾಷ್ಪ. ಕೊಂಡನದ ಕೊಂಡನದ ಅವು ನಿರಂಜನ ಅಮ್ಮಿರ ಆನಂದ ಅವು ತೆಲ್ತೀನಿ ಕುಸಿಟ್ಟು ಅಂದೆ ಪಂಡಿಲಕ್ಕ ಬೊಡೆದ್ಯಾ ಬುಡೆದ್ದೆತ್ತವು ಬೊಕ್ಕ ಏನ್ ದೀಪವಣ್ಣ ಸಾವಿ ಬೇಲೆಗೆ ದೀಪವಣ್ಣ ಪೊಣ್ಣು ಸರಿ ಬಾಗಿಲ್ ಅಂಚ ಪನ್ಲಕ ಮಾಸ್ಟ್ರ ಮದಿಮೆ ಅದು 5 ವರ್ಷ ಅಂದ್. ಮದಿಮೆ ಅದು 5 ವರ್ಷ ಅಂದ್. ಈತನೇಟ ಒಂಜೇ ಒಂಜಿ ಜೋಕುಲು ಇಜ್ಜಿ ಅಂಚ ಒಂಜಿ ಲೈಸೆನ್ಸ್ ಮಲ್ಪಾಗ ಅಂದ್ ಒತ್ತಿ. They ಇದೇ ಬೆಲೆ ಯಾನ್ ದುಂಬೆ ಪನ್ಪೆ ಆಲ್ ತೂನಗ ಸರಿ ಇಜ್ಜಲ್ಲಿಂದ ತೋಜುಂಡು. ನಾನು ಆಲ್ಡ ಪೆರ್ಚಿ ಮಿನಿ ಕಟ್ಟಿ ಅವಳು ಕೆಬ್ದಂಡೆ ಬಿರಿಯರಂಡು. ಯಾನೆ ಡ್ರೈವಿಂಗ್ ಕ್ಲಾಸ್ ಓನರ್ ಎಂಕ್ ಎಂಚ ಇಪ್ಪೊಡು ಗೊತ್ತು ನಿಮ್ಮ ಮನೆ ಬಂದು ಇತ್ತೆ ಮದಿಮೆ ಅದು 5 ವರ್ಷ ಅಂದ್. ಜೋಕುಲು ಇಜ್ಜಿ ಕಂಡನಿ ರಾತ್ರಿ ಬರ್ಪೇರು ತೂಪೇರು ಜಪ್ಪುರು ಈರು ಯಾನ್ಲ ತೂಪುನಿ ಜಪ್ಪುನಿ ಬುಕ್ಕ ಓಡೆ ಜೋಕುಲ ಅವೇನ್ ಏನಾಡ ಇಜ್ಜಿ ಸಾವು ಪನ್ಪೆ ಆಲ್ಡ ಪನ್ಲೆ ತಿಳಿ ಈ ರೀತಿ ಇಡೇ ಬತ್ತನ ಮುಲ್ಪ ಲೈಸೆನ್ಸ್ ಮಲ್ಪಂಡ ಜೋಕುಲಾಪುನದು ಏರ್ ಬನ್ನಿ ಅಂಚತ್ತಿ ಬೊಕ್ಕ ಒಂಜಿ ಲೈಸೆನ್ಸ್ ಮಲ್ಪುಗ ಅಂದ್. ಅಂಚ ಬತ್ತಿ ಇತ್ತೆ ಲೈಸೆನ್ಸ್ ಔಟ್. ಲೈಸೆನ್ಸ್ ಮಲ್ಪುನಂಡ ಸಾಧಾರಣ 5,000 ತಾಗು ಅಂದೆ ಎಂಕಲ್ನ ಚಾರ್ಜ್. ಇತ್ತೆ 5,000 ಆಪುಂಡು ಐಟ್ ಒಂಜಿ ಚೂರು ಅಂತೆ ಒಂಜಿ ಕೊರಿಯರ್ ಅವು ಒಂಜಿ ಅವು ತೆಮ್ಮಗು ತೆಮ್ಮಗು ಮಾತ್ರ ಕೆಣ್ಣತ್ಯಾನೆ ಐಟೊಂಜಿ ಚೂರು ಕಾಸು ಸುರುಟು ಕೊರಂಡ ಲೈಸೆನ್ಸ್ ಬುಕ್ಕ ಮಲ್ಪೆರೆ ಸುರು ಮಲ್ಪುಗ ಅಂದ್. ಕಾಸು ದಾಲ ಇತ್ತಜಿ ಕಾಸು ಎಲ್ಲ ಒಂಜಿ ಲೈಸೆನ್ಸ್ ಆಯಿ ಬೊಕ್ಕನೆ. ಲೈಸೆನ್ಸ್ ಆಯಿ ಬುಕ್ಕ ಕಾಸು ಕೊರ ಕಾಸು ನಿಗಂಟು ಪೂರ 1 ರೂಪಾಯಿ ಬಾಕಿ the ಪೂಜೆ ನಿಗಂಟ ಬಗ. ನಿಗಂಟು. ಇತ್ತೆ ಲೈಸೆನ್ಸ್ ಮಲ್ಪೊಡುಂಡ ಸುರುಕು ಯಾನ್ ಮಲ್ಪೊಡು ನಿಗಂಟ ನೀ ಮಲ್ಪೊಡು ನಿಗಂಟ ಅರ್ಧವಸ ಎಂಡ ಕಲ್ತದ ಗುಡಂದಿಕ್ಕೆ ಬಾರೆ ಜಿ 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 ಸುರುಟು ಯಾನ್ ಕೆಲವು ಸಿಗ್ನಲ್ ಮಾತಕ್ಕೆನೆ ಸಿಗ್ನಲ್ the ಬಗ್ಗೆ ಬನ್ನೋಡು. ಸಿಗ್ನಲ್ ಗೊತ್ತು ನಿಂಗೆ ಗೊತ್ತುಂಡ ಗೊತ್ತುಂಡತ ತೂಲೆ ಇಂಚಿತ್ತನ ಕಸ್ಟಮರ್ ತಿಕ್ಕೋಡು ಏತ್ ಸಮಯ ಎನ್ನೊಟ್ಟಿ ಒಂಜಿ ಸಿಗ್ನಲ್ ದಕ್ಕೆ ಕಲ್ಪದರೆ ಸಿಗ್ನಲ್ ಗೊತ್ತು ನಿಂಗೆ ಸಿಗ್ನಲ್ the ಬಗ್ಗೆ ಕೇನೆ ಇತ್ತೆ ಒಂಜಿ ಸಿಂಪಲ್ ಸಿಗ್ನಲ್ ಇಂಚ ಉಂತುದು ಇಂಚ ಮಲ್ತದು ಇಂಚ ಮಲ್ತಂಡ ಐತ ಅರ್ಥ ದಾದ ಎಂಚ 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 ಇಂಚ ಮಲ್ತದು ಇಂಚ ಮಲ್ತಂಡ ಐತ ಅರ್ಥ ದಾದ ಎಂಗೊತ್ತಾನ್ ಎಂಚ ಎಂಚ ಇತ್ತ ಇಲ್ಲಲ್ಲಿ ಕಂಡನಿಲ್ಲೇರು ಇರು ಬೊಕ್ಕ ಬಲೆ ಎಡ್ಡೆ ಜಾಗಗೆ ಬೈದಲ್ ಮಾತ್ರ ಜೋಕುಲ ಆಂಡ ಈ ಸರ್ತಿ ಜೋಕುಲ ಆಂಡ ಈ ಸರ್ತಿ ಒಂಜ ಜೋಕುಲ ಆಪುಂಡು ಇಜ್ಜಿಂಡ ಒಂಜಿ ಪುಣ ಪುರುಂಡು ಗುರು ಟ್ಯಾಪ ಸಾಕಣ ಬಾತಿರ ಸಾವಿ ಅತ್ ನೀ ಕಂಚ ಮಲ್ತನ ಸಿಗ್ನಲ್ the ಅರ್ಥ ಅಂಚ ಏರ್ ಬನ್ನಿ ಒಟ್ಟಾರೆ ಬಾತೇರೆ ಬಲ್ಲಿ ಇಂಚ ಮಲ್ತದ ಇಂಚ ಮಲ್ತನ ಐತ ಅರ್ಥ ದಾದ ನಿಂಚಿದಕ್ಲು ಉಂತಲೆ ಇಂಚಿದಕ್ಲು ಪೋಲೆ ಐನ ಮಾತ್ರ ಸುರುಟು ಕಲ್ಪಡು ಕಲ್ಪ ಎಲ್ಲ ಫೈಲ್ ಆಂಡ ಬರ್ತದೆ ಮಾಸ್ಟರ್ ಎಂಚಿನ ಎಂಕ ನೇರ್ಪಣ ಗೊತ್ತಂಡತ ಬಡಿ ನಾನೊಂಜಿ ಸಿಗ್ನಲ್ ಪನ್ಪೆ ನಮ್ಮ ಗಾಡಿಡು ಸ್ಪೀಡ್ ಅದು ಪೋಂದಿಪ್ಪ ಪೋನಾಗ ಎದುರುದೊಂಜಿ ಗಾಡಿಲು ಅದೇ ಸ್ಪೀಡ್ ಬರೋದಿಪ್ಪ ಬನ್ನಾಗ ಇಂಚ ಮಲ್ತನ ಅರ್ಥ ದಾದ ಎಂಚ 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 ಎದುರುಡ್ದು ಗಾಡಿ ಬಣ್ಣಗ ಇಂಚ ಮಲ್ತನ ಅರ್ಥ ದಾದ ದಾದಿ ದಾದಿ ಅವಕೇನಿ ನಿನ್ನ ರಡ್ಲ ಹೆಡ್ಲೈಟ್ ಪೊತ್ತೊಂದುಂಡು ತೆಕ್ಕಾಲ ಇರ್ನ ಕರ್ಮ ರಡ್ಲ ಹೆಡ್ಲೈಟ್ ತೆಕ್ಕಲ ಇಂಚ ಮಲ್ತಂಡ ಸ್ಟೇರಿಂಗ್ ನೀರ ಅಮ್ಮ ಪಟ್ಟುವೆದ ಆತ ಅತ್ತೆ ಗಾಡಿದ ಸಿಗ್ನಲ್ ಕೊರ್ಪಣಿ ಇಂಚಾತೆ ಅವು ಬೈಕ್ ದಾಂಡ ಇಂಚ ಮಾರ ಇದ್ದಿ ಎದುರುಡ್ದು ಕಾರ್ ಬೈದೀನಿ ರೆಡ್ ಲೈಟ್ ಇಜ್ಜ ಹೆಚ್ಚಿನ ಬಾತೆ ನಿಕ್ಕ ಡವು ಮಾತದ್ದಿ ನಿಂದ ಕೆಲವು ಮಾತ ಕೇನ್ವೆ ಇಂದ ನೆನ್ ನೆನ್ ಒಂಜಿ ಕಲ್ಪೊಡು ಸುರುಟು ಐಟ್ ಎಂಚಿನ ಮಾತ ಉಂಡು ಐನ ಮಾತ ಕಲ್ಪೊಡು ಇತ್ತೆ ಯಾನ್ ಕೆಲವು ಸಿಗ್ನಲ್ the ಬಗ್ಗೆ ಕೇನ್ವೆ ಐತ ಬಗ್ಗೆ ಗೊತ್ತುತ್ತುನ ಪನೋಡು ಗೊತ್ತುಂಡಾ ಸಿಗ್ನಲ್ ಎತ್ತೆ ಗೊತ್ತು ನಿಂಗೆ ಇತ್ತೆ ಒಂದು ಒಂದು ಗೊತ್ತಾಂಡ ಇಂದು ರಡ್ಡು ರಡ್ಡು ಬಾಣದ ಗುರುತುಂಡು ಇತ್ತೆ ಮಿತ್ತು ಪೋಪುನೇನು ಹಾಕದಿರಿ ತಿರ್ತು ಪೋಪುನ ಇಂಚ ಓಪನ್ ಉಂಡು ನೆತ್ತ ಅರ್ಥ ದಾದ ಐತ ಕ್ಲೀನ್ ಗೊತ್ತಾ ನಿಂಗೆ ಕ್ಲೀನ್ ಗೊತ್ತುಂಡು ಎಂಚ ಎದುರ್ದ ಬಾಕಿಲ್ದೆ ಬರೋಚಿ ಬಿರೋದ ಬಾಕಿಲ್ದೆ ಬಲೆ ತಾಯಿ ಡೌಟ್ ಬರ್ಪುಂಡು ಅಂಚತ್ತ ಮಾರ ಇದೆಯೇ ಇಂದ ಅಂದೆಟ್ಟೆ ಪೋಯರೆ ಇಜ್ಜಿ ಬರಿಯರೆ ಮಾತ್ರ ಒನ್ ವೇಳೆ ನೆತ್ತ ಅರ್ಥ ನಿನ್ನ ಇಲ್ಲಲ್ದನೆ ಬಾತರ ಪೋಪುನ ಎಂಚಿತ್ತು ನಮಸ್ತೆ ಮಾರೆ ಮುಡು ಇಂದ ಇಂದು ದಾದವು ಅಂಸು ನೆತ್ತ ಅಲ್ಪ ಅಲ್ಪ ಬೋರ್ಡ್ ಬಾರ್ದು ಪೇರು ನೆತ್ತ ಅರ್ಥ ದಾದ ಆಯ್ತ ಗೊತ್ತು ನಿಂಗೆ ಎಂಚ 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 ಪಿರಾವುಡು ಲೇಡೀಸ್ ನು ಕುಲ್ಲ ಒಂದು ಪೋನಾಗ ಜಾಗ್ರತೆ ರಡ್ಡು ಅಂಸುಂಡು ತಾಗುಂಡು ಅಂಸು ಅಂಚತ್ತ ನೆಟೆ ಅಂಸು ಉಂಡು ಗಾಡಿನ ಪೋಪನಕ್ಲು ಜಾಗ್ರತೆ ಚೂರು ಜಾಗ್ರತೆ ಮಲ್ತೊಂದು ಪೋಲೆ ಬುಡು ಇಂದ ಅಂದು ತುಳ ಇಂದು ಇಂದೊಂಜಿ ಬೇಲಿದ ಚಿತ್ರ ನೆತ್ತ ಅರ್ಥ ದಾದ ಐತ ಗೊತ್ತಾ ಐತ ಗೊತ್ತಾ ಗೊತ್ತುಂಡ ಎಂಚ ಎಂಚ ಬೇಲಿ ಲಾಗಿನಕ್ಲು ನೆಟ್ಟೆನೇ ಲಾಗಿಲೆ ಒಯ್ಟೆ ಐಟೆ ಲಾಗೊಚ್ಚಿ ಎಂಚಿನೇ ಈ ಮಾತ ನಿನ್ನ ಇಲ್ಲಲ್ದ ವಿಷಯನೇ ಬಾತೆ ಮಾತ ಬೇಲಿ ಲಾಗಿನತ್ತವು ಮುಲ್ಪ ಎದುರುಡು ರೈಲ್ವೆ ಗೇಟ್ ಉಂಡು ಜಾಗ್ರತೆ ಮಲ್ತೊಂದು ಪೋಲೆ ಎಂಚಿನ ಮಾತ ನನ್ನ ಕೇನೇರುಂಡ ಮಾರ್ಯರೆ ಯಾನ್ ಎನ್ನ ಈ ಕೆಬಿಟ್ಟಿ ಅಬುಡು ಇಂದು ಇಂದು ಸುಲಭ ಉಂಡು ಗೊತ್ತುಂಡು ಇಂದುತೆ ರಡ್ಡು ಜೋಕುಲು ಚೀಲ ಪಾಡೊಂದು ಪೋಪುನ ಚಿನ್ನ ನೆತ್ತ ಅರ್ಥ ದಾದ ಗೊತ್ತಾನ್ ಜೋಕುಲ್ ಮಲ್ಪುನ ಜಾಗ ಮೆಲಾನೆ ಪೋಲೆ ಎಂಚ ಜೋಕುಲ್ ಕಲ್ಪುನ ಜಾಗ ಮೆಲಾನೆ ಪೋಲೆ ಜೋಕುಲು ಕಲ್ಪುನ ಜಾಗ ಮೆಲಾನೆ ಪೋಲೆ ಇಂದು ತುಲ ಇಂದು ತುಲ ಒಂಜಿ ಕಾರದ ಮಿತ್ತು ಒಂಜಿ ಬೈಕ್ ಚಿತ್ರ ಉಂಡು ಹಾಕುದುಂಡು ನೆತ್ತ ಅರ್ಥ ದಾದ ಗೊತ್ತಾನ್ ಗೊತ್ತಾನ್ ಎಂಚಿನ ಮುಲ್ಪ ಮೇಲ್ಗ್ ಪೋಯರೆಜ್ಜಿ ಮುಲ್ಪ ಮೇಲ್ಗ್ ಮೇಲ್ಗ್ ಪೋಯರೆಜ್ಜಿ ಮೇಲ್ಡೆ ಮೇಲ್ಡೆ ಪೋಯರೆಜ್ಜಿಂದ ಅತ್ತವು ನೆಟೆ ಗಾಡಿಯೇ ಪೋಯರೆಜ್ಜಿಂದ ಗೊತ್ತಾಂಡತ ನಿಕ್ಕಲ್ದ ಮತ್ತ ಈತ್ ಮಲ್ಲೇನು ತೋಜನಗನೆ ನಿಕ್ಕ ಅಂದಾಜಾಪುಜಿ ಮಾರೇಜಿ ನನ್ನ ಈ ಎಲ್ಲಿ ಇಲ್ಲಿ ಪಾತೊಂದು ಈ ಕಲ್ಪೆರೆ ಉಂಡ ಬುಡ್ಲ ಆಯ್ತ ಮಾತ ಪಡ ಇಂದ ಇಂದು ಒಂಜಿ ಇಂದು ಐತ ಚಿತ್ರ ಗೊತ್ತುಂಡ ಅವು ಇಂದು ಅತ್ತ ವಾದ್ಯ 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 ಕೆಲವು ಮಾತ ಅಲ್ಪ ಅಲ್ಪ ಮಲ್ಲ ಮಲ್ಲ ಆಸ್ಪತ್ರೆದ ಕೈತಾಳಿ ನೆತ್ತ ಚಿತ್ರ ಬಾರ್ದಿಂಚ ಹಾಕುದು ಪೇರು ನೆತ್ತ ಅರ್ಥ ದಾದ ಐತರ್ಥ ಕ್ಲೀನ್ ಗೊತ್ತುಂಡು ನಿಂಗೆ ಎಂಜಿನವು ಐತರ್ಥ ಕ್ಲೀನ್ ಗೊತ್ತುಂಡು ಎಂಚ ಎಂಚ ಈ ಆಸ್ಪತ್ರೆ ಏರಾಂಡಲ ಸೈತಿಂದ ವಾದ್ಯ ಮುಲ್ಪತಿ ಕುಜಿ ನಿಕುಲು ಬೇತನೇ ಕೊನವಡು ಓ ದೇವರೇ ವಾದ್ಯದಕ್ಲು ಮುಲ್ಪತಿ ಕುಜೇರಿ ಬೇತೇನೆ ಕನವಡು ದತ್ತು ನೆತ್ತ ಅರ್ಥ ಉಲಾಯ್ಡು ಪೇಷಂಟ್ ನಕ್ಲು ಉಳ್ಳೇರಿ ನೆಟೆ ಹಾರ್ನ್ ಪಾಡೋಂ ಪೋಯರೆ ಜೀನ್ ಗೊತ್ತಾಂಡ ನಿಕ್ಲೇನು ಮಾತ ಸುಧಾರಿಯರೆ ಯಮಿನೇ ಬರೋಡು ಮಾರೆ ನಿಕ್ಲು ಈ ಜನ್ಮೋಡು ಸುಧಾರಿ ಜಾರು ನಿಕ್ ಹೆಚ್ಚಿನ ಅಂಶ ನೆತ್ತ ಬಗ್ಗೆ ಬೇಕಂತ ಗೊತ್ತುಜ್ಜಿ ತುಲಾ ಇಂಚುವಲ್ ಇತ್ತೆ ನಮ್ಮ ಲೈಸೆನ್ಸ್ ತಿಕೊಡ್ನಾಂಡ ಸುರುಟು ಎನ್ಮ ಹಾಕು ಗೊತ್ತಾಂಡ ಲೈಸೆನ್ಸ್ ತಿಕೊಡ್ನಾಂಡ ಎನ್ಮ ಹಾಕೋಡು ಎನ್ಮ ಹಾಕೋಡು ಮಾಸ್ಟ್ರೆ ಅವು ಎಣ್ಮನೆ ದಾಯ ಹಾಕೋಡು ಪದ್ನಾಜಿ ಹಾಕೊಂಡು ಆಪುಜ ಅವು ಎಲ್ಲಂಜಿ ಇಲ್ಲ ದಕ್ಲು ಪದ್ನಾಜಿ ಇರೆ ಬಳಸದ ಹಾಕಿ ಪೆದಂಬಾತೆರೆ ಒಂಜಿ ಎನ್ಮ ಹಾಕೊಂಡು ಬಂಡಂಚ ಎನ್ಮ ಹಾಕೋಡು ಅವು ಗೊತ್ತು ನಿಂಗೆ ಎನ್ಮ ಹಾಕಂದ ಎನ್ಮ ಹಾಕುವೆ ಯಾನ್ ಎನ್ಮ ಹಾಕುವೆ ಮುಖ ಆಲ್ ಸ್ಟಾರ್ಟ್ ಇಲ್ಲ ಚೂರು ಬಗ್ಲೇರು ಅತ್ತ ಇದು ಚೂರು ಬಗ್ಲೇ ಹುಟ್ಟಾಳೆ ಎಂಚಿನ ಎಂಕ ಹಾಕ್ಯಾರ ಯಾರು ಬಂಡಿರಿ ಎನ್ಮ ಹಾಕ್ಯಾರ ಎನ್ಮ ಎನ್ನನ ಬಗ್ಗದ ಎಂಕ ಹಾಕಲೆ ನತ್ತು ಗಾಡಿ ಇಡ್ಬೋದು ಎನ್ಮ ಹಾಕೋಡು ಗೊತ್ತಾಂಡ ಅನುಭವ ಉಂಡ ಯಾನ್ ಪನ್ಪೆ ನಿಕ್ಲೆ ಗೊತ್ತಾಯ್ತಿನ ಪನ್ಪೆ ಇಂದುತ್ತೆ ಗಾಡಿ ಎನ್ಮ ಹಾಕು ನೆಂಚ ಗಾಡಿ ಕುಳ್ಳನ್ ಕುಳ್ಳದು ಸುರುಕು ನೀಟ್ರೋಲ್ ಮಲ್ತ ಕೀಪಾಡ್ ಗಾಡಿ ತೆಲಿಪುಂಡು ಗಾಡಿ ತೆಲಿಪೆರೆ ಬಲೆ ತೆಲಿಪಲೆ ದಾಡೆ ಸ್ಟಾರ್ಟ್ ಮಾಡ್ತೀವಿ ನಾವು ಸ್ಟಾರ್ಟ್ ಆಂಡ್ ಫಸ್ಟ್ ಗೇರ್ ಪಾಡ್ನು ಇಂಚ ಪೋಡು ಇಂಚ ಪೋದು ಎಣ್ಮ ಉಂಚಿಗೆ ಇಂಚಿಗೆ ಇಂಚಿಗೆ ಅಯ್ಯೋ ಇಂಚೆಯೇ ಅಂಚ ಇಂಚ ಹಾಕೊಂಡು ಇಂಚ ಬತ್ತದು ಇಂಚ ಬತ್ತದು ಇಂಚ ಉಂತಾವು ಬೊಕ್ಕಾಡಿಗೆ ಮೆಲ್ಲ ನೀಟ್ರೋಲ್ ಜತ್ತು ಆತ ಯಾನ್ ಕೊಡಪೆ ಗಾಡಿ ಯಾನ್ ಗಾಡಿ ಕೊಡಪೆ ಗೊತ್ತುಂಡ ಗೊತ್ತುಂಡು ದೂರ ಎನ್ಮ ಹಾಕ್ಯಾರ ಎನ್ಮ ಹಾಕ್ಯಾರ ಅಲ್ಪ ವಿಜಯಣ್ಣನ ಜಾಲ್ಟಿ ಎನ್ಮ ಹಾಕ್ಯಾರ ಬಣ್ಣಕ್ಕೆ ಮುಲ್ಪ ಎನ್ಮ ಹಾಕೋಡು ಏತು ಸುಲಭ. ಏತು ಸುಲಭ. ಇಂಚ ಪೋದು ಎಣ್ಮ ಹಾಕುದು ಬತ್ತು ಜತ್ತದು ಲೈಸೆನ್ಸ್ ಈತ ಮಲ್ತನ ಗ್ರೌಂಡ್ ಲೈಸೆನ್ಸ್ ಸಿಕ್ಕಿದ್ದು ಇಂದು ಮಲ್ಪುಲಿ ಈತ ಮಲ್ತನ ಲೈಸೆನ್ಸ್ ಸಿಕ್ಕಿದ್ದು. ಅಂದಪ್ಪ ಈತ ಮಲ್ತನ ಲೈಸೆನ್ಸ್ ತಿಕ್ಕೊಂಡು ಲೈಸೆನ್ಸ್ ತಿಕ್ಕಿಂದ ಅಂಚ ಲೈಸೆನ್ಸ್ ತಿಕ್ಕಿನಾಂಡ ಮಾತ ಪುಣ್ಣುಡ ಲೈಸೆನ್ಸ್ ಇತ್ತದು ಯಾನ್ ಮುಲಿ ಇಂಚ ನೆಗರ್ ಇತ್ತಿಜಿ. ಖಾಲಿ ಇಂಚ ಸುತ್ತು ಬರ್ತದೆ ಇಂಚ ಒಂಚೆಟ್ಟಿಗೆ ಲೈಸೆನ್ಸ್ ತಿಕ್ಕೊಂಡು ಬನ್ನತ್ತು ಗಾಡಿಡು ಕುಳ್ಳುದು ಸ್ಟಡಿ ಆದ ಎಣ್ಮ ಹಾಕೊಂಡ ಲೈಸೆನ್ಸ್ ತಿಕ್ಕೊಂಡು ಗಾಡಿಡು ಕುಳ್ಳೋಡು ಗಾಡಿ ಬಾಡಿ ಬೋಂಡ ಗಾಡಿಡು ಹೆಚ್ಚಿನ ಅಂಶ ನಿಕ್ಕೊಂಚೂರು ಅನುಭವ ಕಮ್ಮಿ ಉಂಟು ತೋಜಿ ಅದಾ ಇತ್ತೆ ನಿಕ್ಕದಲ್ಲ ಗಿಡತ್ತದು ಗೊತ್ತುಂಡ? ಗಿಡತ್ತದು ಗೊತ್ತು. ಓ ಮತ ಗಿಡತ್ತದು ಎಡೇನ ಗಿಡತ್ತದೆ ಎಂಜಿನ ಮತ ಎಡೇನ ಗಿಡತ್ತದೆ ಕೋರಿ ಪುಚ್ಚ ನಾಯಿ ಬೆತ್ತ ಬೊಕ್ಕ ಕರಿ ವರ್ಷ ಮಾಮಿ ಸಮ್ಮಲೇನು ಗಿಡತ್ತದೆ ಬರ್ಪಿ ಸರ್ತಿ ಕಂದನೆ ಒಂಜಿ ಗಿಡ ಪೋಡು. ಏ ನಿನ್ನ ಇಲ್ಲದಕ್ಲೆ ನೇರೇನು ಮಾತ ಗಿಡತ್ತದ ಅಂತ ಕೇಳನತ್ತಿ ಓವ್ಲ ಗಾಡಿನ ಗಿಡತ್ತದ ಅನುಭವ ಉಂಡಾ? ಗಾಡಿ ಗಿಡತ್ತದೆ ಟೂ ವೀಲರ್. ಟೂ ವೀಲರ್ ಗೊತ್ತುಂಡ? ಬುಕ್ಕ ಲೈಸೆನ್ಸ್ ತೂಲೆ ಈ ಮತ್ತೆ ಎಂಚಿನಕ್ಕೆ ಟೂ ವೀಲರ್ ಗೊತ್ತುಂಡಿಗೆ ಟೂ ವೀಲರ್ ಕಲ್ತಂಡ ಲೈಸೆನ್ಸ್ ತಿಕ್ಕಿಂಡೆ ತಿಕ್ಕಿಂಡೆ ಟೂ ವೀಲರ್ ಗೊತ್ತುಂಡು. ಟೂ ವೀಲರ್ ಆಕ್ಟಿವ್ ಬೈಕ್ ಹೋಗ್ಕೊಂಡು ಸೈಕಲ್ ಸೈಕಲ್ ಟೂ ವೀಲರ್ ಅದು ಅತ್ತೆ ಮಾಸ್ಟರ್ ಎಂಕೊಂಜಿ ಡೌಟ್ ದಾದೆ ದಾಲೆಜ್ಜಿ ಅತ್ತ ಮಾಸ್ಟರ್ ಇತ್ತೆ ಕಾರು ಕೊನೋಡ ಅಂಡಲ ಲೈಸೆನ್ಸ್ ಬೋರ್ಡು ಬೈಕ್ ಕೊನೋಡ ಅಂಡಲ ಲೈಸೆನ್ಸ್ ಬೋರ್ಡು ಲಾರಿ ಕೊನೋಡ ಅಂಡಲ ಲೈಸೆನ್ಸ್ ಬೋರ್ಡು ಅಂದ್ರೆ ಈ ಸೈಕಲ್ ಕೊನೆರ ಲೈಸೆನ್ಸ್ ಇಜ್ಜಿದಾಯಿ ಅವ ಅಂಚನೆಪ್ಪೆ ಪ್ರಪಂಚೋಡು ಲೈಸೆನ್ಸ್ ಇಜ್ಜಂದೆ ಕೊಡುಪುನ ವಸ್ತು ಬಂಡ ಒಂಜಿ ಮಾತ್ರೆ ಸೈಕಲ್. ಇಂದೇ ಮಾಸ್ಟರ್ ಎಂಕ್ಲ ಒಂಜಿ ಡೌಟ್ ಉಂಡು ಇತ್ತಿತ್ತುಲೆ ಗಾಡಿ ಮಾತ ಹೆಲ್ಮೆಟ್ ಕಡ್ಡಾಯ ಅಂತ ಪಾಡ್ದೆ ಟೂ ವೀಲರ್ ಪೂರ ಹೆಲ್ಮೆಟ್ ಕಡ್ಡಾಯ ಟೂ ವೀಲರ್ ಹೆಲ್ಮೆಟ್ ಬೋಡಿ ಹಾ ಇದು ಸೈಕಲ್ ಟೂ ವೀಲರ್ ಆಂಡ ಸೈಕಲ್ ಬುಡ್ನಾಗ ಹೆಲ್ಮೆಟ್ ದಾಯ ಪಾಡುಜೇರಿ ಅವು ಅಕಲ್ ಅಕಲ್ನ ಸೇಫ್ಟಿಗಪ್ಪೆ ಅಂತ ಅಕಲ್ನ ಜಾಗೃತಿಗೆ ಅಕಲಕಲಿ ಹೆಲ್ಮೆಟ್ ಪಾಡು ಪೋಪೆ ದಾದೀರು ಹಾ ಅಂಚದಲ್ಲದ್ದಿ ನಿನ್ನ ಜಾಗೃತೆ ಈ ಮಲ್ತೊನ್ನಾನು ನಿಕ್ಕ ಧೈರ್ಯತ್ನ ಹೆಲ್ಮೆಟ್ ಬೋರ್ಡ್ తెచ్చి ಪೊಲೀಸ್ ತಕ್ಕಲಿ ತಿಕ್ಕು ಜೇರಿಂದ ಧೈರ್ಯತ್ನ ಹೆಲ್ಮೆಟ್ ಬೋರ್ಡ್ ಅಂಚ ನಿಕ್ಕತೆ ಅನುಭವ ಕಡಿಮೆ ಉಂಟು ಯಾನು ಗಾಡಿದ ಬಗ್ಗೆ ಬೇಸಿಕ್ ಕ್ಲಾಸ್ ಉಂಟು ಗಾಡಿದ ಬಗ್ಗೆ ತೋಜ ಅಂಚಿದೆ ಚೂರು ಬರಿ ಕುಂತೆ ಇಂದು ಗಾಡಿ ನಮ್ಮ ಇಂದು ಗುಜಿರಿ ಗುಜಿರ್ದ ಸುಜ್ಜೊಂದಿ ಜಪ್ಪೊಡ್ಚಿ ಮಾರಾಯ್ತಿ ರಡ್ಡು ಮೂಜಿ ದಿನೋಡ್ದಿಂಚ ಭಯಂಕರ ವೈರಲ್ ಒಂದು ಇಂದು ಗಾಡಿ ಏ ಮಾಸ್ಟರ್ ಓ ಏರ ಒಂಜಿ ಜೋಡು ಬುಡ್ದು ಓತಿ ಜೋಡು ಬುಡ್ದು ಓತಿನ ಹತ್ತು ಮಾರಾಯ್ದೆ ಅವು ಅವು ಆಕ್ಸಿಲೇಟರ್ ಆ ಬರಿತ ಉದ್ದದತ್ತ ಇಂದ ಇಂದು ಸೀಟ್ ಇಂದು ಸೀಟ್ ಇಂದು ಸೀಟ ಇಂದು ಕುರ್ಸು ಕುರ್ಸತ್ಯ ವಂಚನೆ ಬೇಸಿಕ್ ಕ್ಲಾಸ್ ಇಂದು ಸ್ಟೇರಿಂಗ್ ಸ್ಟೇರಿಂಗ್ ಏ ತಿರ್ಕೊಡ್ಚ ಅಂಡ್ ದೀತಿನ ಮನೆ ಕೋಡೆ ಬಯ್ಯಡೆನ್ನ ದನಿಕುಲು ಪ್ರಕಾಶನೆ ಕೊಂಡು ಇಂದು ಸ್ಟೇರಿಂಗ್ ಉಂತುದು ಪಿಂಟ ಇರತ್ತೆ ಕುಳ್ಳುದು ಐನು ಬೋರ್ಡ್ ಐನ ಅಡ್ಜಸ್ಟ್ ಮಾಡ್ತಾರೆ ಇಂದು ಲಿವರ್ ಚಿಕನ್ ಚಿಕನ್ ಲಿವರ್ ಆತು ಉದ್ದಪ್ಪುನ ಗಾಡಿದ ಲಿವರ್ ಬರೀತ ಆಕ್ಸಿಲೇಟರ್ ನಡುತ ಬ್ರೇಕ್ ಈ ಬರೀತ ಕ್ಲಚ್ ಇಂದ ಒಂದು ಒಂಜಿ ಹ್ಯಾಂಡ್ ಬ್ರೇಕ್ ಗೊತ್ತಾಂಡ ಅನುಭವ ಉಂಡತ ಎಂಚಿನ ಮತ್ತವರ ಬನ್ನಿ ಅಂದೆ accelerator brake clutch gear hand brake steering ಒಂಜಿ ಬುಡಿಯ ಹಾರ್ನ್ ಹಾರ್ನಲ್ಲಿ ಉಂಡಾಯ್ತು ನಡು ನಿಂಚ ಒತ್ತನ ಹಾರ್ನ್ ಅಂಚ ಇತ್ತೆ ಕುಳ್ಳಿಗೆ ಕುಳ್ಳುದಿತ್ತೆ ನಮ್ಮ ಇತ್ತೆ ಗಾಡಿ ಪಿದಾಡ್ನು ನಾನು ತೋಜವೆ ಗಾಡಿ ಪಿದಾಡ್ನು ಸ್ಟಾರ್ಟ್ ಆದ ಪಿದಾಡ್ನು ಇಂದ ಮೂಲು ಪತ್ತೋಡು ಇಂಚ ಪತ್ತೋಡು ಇಂದು ಇತ್ತೆ first first gear first gear first gear ಇಂದು ಸೆಕೆಂಡ್ ಸೆಕೆಂಡ್ ಇಂದು ಥರ್ಡ್ ಥರ್ಡ್ ಇಂದು ಫೋರ್ತ್ ಫೋರ್ಕು ಫೋರ್ಕ್ ಅತ್ಯ ಫೋರ್ತ್ ಇಂದು ಟಾಪ್ ಅಂಚ ಸ್ಪೀಡ್ ನಮ್ಮ ಪೋಂದಿಪ್ಪ ಪೋಂದಿಪ್ಪನಗ ಪೋದು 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 ಅಣ್ಣ ನಂಗೆ ಉಂತೆರ ಜಾಗ ಬತ್ತಂದು ಐದು ಥರ್ಡ್ಗೆ ಪಾಡ್ನು ನೀಟ್ರೋಲ್ ಮಲ್ತಂದು ಕೂಡ ಸೆಕೆಂಡ್ಗೆ ಪಾಡ್ನು ಫಸ್ಟ್ಗೆ ಪಾಡ್ನು ಆಡೆಗೆ ನೀಟ್ರೋಲ್ ಮಲ್ತಂದು ಅಲ್ಪ ಬ್ರೇಕ್ ದೊಂಕೊಂಡು ಮುಲ್ಪ ಕೀ ಆಫ್ ಮಲ್ತಂದು ಕೈ ಬುಡ್ನು ಲಕ್ಕದ ಪೋನಗ ಒಂಜಿ ಬೇಲೆ ಮಾತ್ರ ನೆನಪುದಿಯೋ ನೋಡು ಓ ಇಂದೊಂಜಿ ಉಂಡತ ಇಂದು hand brake hand brake ಅವು ಪಂಡ ನಾಲ್ ಟೈರ್ ಲಾಕ್ ಆಪ್ ವಾ ಅಪ್ಪುಡು ವಾ ಡೌನ್ ಉಂತಂಡಲ ಗಾಡಿ ಮೆದುಕುಜಿ ಗೊತ್ತಾಂಡತ ಐನು ಒಯ್ತದ ಜತ್ತದ ಪೋಡು ಐನ್ ಎಂಚ ಒಯ್ಪೊಡು ಐನೆ ಒಯ್ಪುಗೆ ಒಯ್ತುಲ ಬರ್ಪುಜಿ ಮಾಸ್ಟ್ರೆ ಅವು ಅಂಚ ಒಯ್ತನ ಬರ್ಪುಜಿ ಇಂಚ ಪತ್ತೋಡು ನ್ಯಾರ್ಕ್ ಒಯ್ತು ಎಂಚ ತೋಜ ಇಂಚ ಪತ್ತೋಡು ಅಂದ ಒಯ್ತು ದಾಂಡಿ ಐದು ಬುಕ್ಕ ತಿರ್ತು ಮಲ್ಪುಂಡ ಕೊಡಿ ನಿಂಚ ಒತ್ತೋಡು ತಿರ್ತು ಮಲ್ಪ ಒತ್ತೋಡು ತಿರ್ತು ಮಲ್ತನ ಇತ್ತೆ ಒಯ್ಪುಡ ಇಂಚ ಪತ್ತೋಡು ಎಂಚ ಒಯ್ಪುಡು ನ್ಯಾರ್ಕ್ ಒಯ್ಪುಡು ಎಂಚ ಒಯ್ಪುಡು ನ್ಯಾರ್ಕ್ ಒಯ್ಪುಡು ಪತ್ತಿ ಒಯ್ಪ ದೇವರೇ ರಾಮ ರಾಮ ಅಯ್ಯೋ ದೆತ್ತಲಪ್ಪ ಲಗಾಡಿ ದೆತ್ತಲು ಅಬ್ಬ ದಾದಾಂಡ್ ಈ ನಮ್ಮನೆ ಹ್ಯಾಂಡ್ ಬ್ರೇಕ್ ಹೋಯ್ಪಲ್ ನಿಂಗೆ ಗೊತ್ತು ಜಾಗ ದಾದಾಂಡ್ ಮಾಸ್ಟ್ರೆ ಗಾಡಿ ಲಾಕ್ ಅಂಡ ಪರ್ಮನೆಂಟ್ ಲಾಕ್ ಆಂಡ್ ಅಪ್ಪಂಡ ಎಂಕ್ ಎಂಚಿನೆ ಗಾಡಿಯೇ ಬುಟ್ರೆ ಯಾನ್ ಗಾಡಿ ಲಾಕ್ ಆನ್ ಬನ್ನತ್ತ ಬೊಕ್ಕ ಎನ್ನ ಬಾಡಿ ಲಾಕ್ ಆನ್ ಬನ್ನ ಬೊಪ್ಪ ಇಂಚ ಮಾತ ಮಲ್ತ ನಾವಂದು ನಿಕ್ಲೇನು ಗಾಡಿದ ಕುಲ್ಲನ ನಿಕ್ಲು ಮುಲ್ಪನೆ ಈ ನಮೂನೆ ಮಲ್ಪರು ಗಾಡಿದ ಕುಲ್ಲುಂಡ ವಾ ನಮೂನೆ ಮಲ್ಪಾಯರ್ ಅದೇ ಮಾಸ್ಟ್ರೆ ಎಂಕ್ ಕುಡೊಂಜಿ ಡೌಟ್ ಉಂಡು ದಾದವು ಇತ್ತೆ ನಮ್ಮ ಗಾಡಿ ನೂದೆತ್ತ ಸ್ಪೀಡ್ ಇಡ್ ಪೋಂದುಂಡು ಅಪಗ ಸಡನ್ ರಿವರ್ಸ್ ಗೇರ್ ಪಾಂಡ ದಾದಾಪುಂಡು ಇತ್ತೆ ಕೇನುನ ಪ್ರಶ್ನೆನ ಅತಿ ಅನುಂಜಿ ಅವಳ ಈ ಪೊರ್ತುಡು ನಿಕ್ಕು ಎಂಚಿನ ಮಾತ ಡೌಟ್ ಜಿಲ್ಲೆ ಡೌಟ್ ಕೇನಿ ಎಂಚಿನ ಡೌಟ್ ಯಾ ಅಂಚೆ ಮಾತ ಕೇನರು ಅಲ್ಲಿ ಅದೇ ಮಾಸ್ಟ್ರೆ ನಿಜವಾದ ಒಂದು ಕೇಳು ನನ್ನ ಪ್ರಶ್ನೆ ಇತ್ತೆ ನೂದೆತ್ತ ಸ್ಪೀಡ್ ಗಾಡಿ ಪೋಂದು ಪುನಗ ಸಡನ್ ರಿವರ್ಸ್ ಗೇರ್ ಬಂಡ ದಾದಾಪುಂಡು ಯಾನೆ ಕುತ್ತರವನ್ನೆಂದು ಗೊತ್ತುಂಡ ಎಡ್ಡೆ ಪ್ರಶ್ನೆನೇ ಸ್ಪೀಡ್ ನಮ್ಮ ಗಾಡಿ ನೂದೆಟ್ಟು ಪೋಂದು ಪುನಗ ಸಡನ್ ರಿವರ್ಸ್ ಗೇರ್ ಬಂಡ ದಾದಾಪುಂಡು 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 ಅಜ್ಜೆರ್ನ ಬಾಯಿದಂಚಾಪುಂಡು ಅವೆಂಚ ಕೂಲ ಹಿಡಿತನ ಕೂಲಿ ಮಾತ ರಟ್ಟದು ಓಳು ಒಳುಪು ಮಾತ ಕೂಲಿ ಹಿಡುಪುನತ ಮಾತ ಒಟ್ಟಾರೆ ಮಾತ ಪ್ರಶ್ನೆಗೆ ನೆರವಲ್ಲಿ ಆಂಡತ್ತ ಇತ್ತೆ ಸಾಧಾರಣ ಮಾತ ಅನುಭವ ಅಂಡ್ ಇತ್ತೆ ಯಾನು ನಿಕ್ಲೆನೆಲ್ಲಂಜು ಶುಕ್ರವಾರದಾನಿ ವಾಮಂಜೂರ್ಲೆ ತೊಂಬೋಪೆ ಎಲ್ಲಂಜಿ ಶುಕ್ರವಾರನ ಆವ ಆವ ಪಿಲಿಕುಲಾಗಿ ಪಿಲಿಕುಲಾಗತ್ತೆ ವಾಮಂಜೂರು ಮೂಡಿ ಸೆಡ್ಡೆ ಅಲ್ಪ ಬೋದು ಟೆಸ್ಟ್ ರೈಡ್ ಮಲ್ಪುನು ಬೊಕ್ಕ ಲೈಸೆನ್ಸ್ ಲೈಸೆನ್ಸ್ ತಿಕ್ಕೊಂಡು ಅವ ಲೈಸೆನ್ಸ್ ಸಾಧಾರಣ ಏತು ಮಲ್ಲೋಪುನು ಅವು ಸಾಧಾರಣ ಒಂಜಿ ಈತ್ ಮಲ್ಲೆ ತಡ್ಪೇದ ಅಗೆಲುವಾರ್ನ ಎಂಚಿನಯ ಲೈಸೆನ್ಸ್ ಬಂಡ ಮಲ್ಲ ಮಲ್ಲ ಬುಕ್ಕುದಾಲ ಇತ್ತೆ ಇತ್ತೆ ಕಾಳಿ ಈತ್ ಮಲ್ಲ ಕಾರ್ಡ್ ಸ್ಮಾರ್ಟ್ ಕಾರ್ಡ್ ಅಲ್ಪ ಅಲ್ಪ ಇರಲ ಪೊಲೀಸ್ ತಕಲ್ ತಿಕ್ಕಿರ್ನ ತೋಜವನು ತೆಪ್ಪುನು ಕಿಸೆಟ್ ಬರ್ಬು ಆತೆ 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 ಅಲ್ಪ ಅಲ್ಪ ಇರಲ ತಿಕ್ಕಿರು ಪೊಲೀಸ್ ತಕಲ್ ಪೊಲೀಸ್ ತಕಲ್ ತೋಜ ಬೊಕ್ಕ ಒಂಜಿ ಮಾಸ್ಟ್ರೆ ಪೊಲೀಸ್ ತಕಲ್ ಲೂಟುನತೆ ಅಂದ ಮಾಸ್ಟ್ರೆ ಓಲ್ ತುಂಡಲ ಮಾಸ್ಕ್ ಪಾಡ್ದಿಜಿ ಹೆಲ್ಮೆಟ್ ಪಾಡ್ದಿಜಿ ಅಪೆದೈ ಜೀಪೆದೈ ಜಿಂದ್ ಬಂದು ಫೈನ್ ಕಾಸೆ ಮನ್ಪುನಾಕುಲು ಏರು ಟ್ರಾಫಿಕ್ ಪೊಲೀಸ್ ಟ್ರಾಫಿಕ್ ಪೊಲೀಸ್ ತಕಲು ವಾ ವಿಷಯದ ಬಗ್ಗೆ ಎಲ್ಲ ನಮ್ಮ ಗೊತ್ತು ಜಂದೆ ಪಾತೆರೆರೆ ಬಲ್ಲಿಯಪ್ಪೆ ಇತ್ತೆ ಕೆಲವು ಮಾತು ಅಪಪ್ರಚಾರ ಮಲ್ತೊಂದುಲ್ಲೇರಿ ಅಲ್ಪ ಅಲ್ಪ ಟ್ರಾಫಿಕ್ ಪೊಲೀಸ್ ತಕಲು ಉಂತ್ವೇರಿ ಟರ್ನ್ ದಲ್ಪ ಉಂತ್ವೇರಿ ನಡುಟು ಉಂತ್ವೇರಿ ಎಂಕಲ್ನ ಕೈದು ಕಾಸು ದೆತ್ತೊಂಡೇರಿ ಅಕ್ಕಲ್ನ ವಿಷಯ ಏರೆಗಾನ್ಲ ಗೊತ್ತುಂಡ ಟ್ರಾಫಿಕ್ ಪೊಲೀಸ್ ತಕಲೆಗ್ಲ ಟಾರ್ಗೆಟ್ ಉಂಡುಗೆ ತಿಂಗೊಳನಗ ಈತ ಕಲೆಕ್ಷನ್ ಆವಡು ಈತ ಕೇಸ್ ಮಲ್ಪೊಡು ಅಂದ ಅಕ್ಕಲು ತಿಕ್ಕಿನಂಚಿನ ದುಡ್ಡುನು ಮಾತ ಬಾತೊಂದು ಅಕ್ಕಲು ಇಲ್ಲಡೆ ಬಾಪುಜೇರಿ ಬೊಕ್ಕ ಬಡ ಜೋಕ್ಲೆಗತ್ತ ಕೊನದು ಗೌರ್ಮೆಂಟ್ಗೆ ಕಟ್ಟುವೇರಿ ಆ ಗೌರ್ಮೆಂಟ್ಗೆ ಅಪನ ನಮ್ಮ ದೇಶ ಉದ್ಧಾರ ಆಪುಂಡು ಖಂಡಿತವಾದಲ ಉದ್ಧಾರ ಆಪುಜಿ ಟ್ರಾಫಿಕ್ ಪೊಲೀಸ್ ತಕಲೆಗೆ ಪೊಲೀಸ್ ತಕಲೆಗೆ ಟಾರ್ಗೆಟ್ ಕೊರನ ನಮ್ಮ ದೇಶ ವಾಕಾರಣಗಳ ಉದ್ಧಾರ ಆಪುಜಿ ನಮ್ಮ ದೇಶ ಉದ್ಧಾರ ಆವಡ್ನಾಡ ಏರೆಗೆ ಟಾರ್ಗೆಟ್ ಕೊರಡು ಮುಕ್ಕುಲು ಯಾವ ಬಂಡದ ನಮ್ಮ ಆಯ್ಕೆ ಮಲ್ತದ ಕಡಪು ನಂಚಿನ ಎಂ ಎಲ್ ಎ ನಕಲೆಗೆ ಎಂ ಪಿ ನಕಲೆಗೆ ಟಾರ್ಗೆಟ್ ಕೊರಡು ಮುಖ್ಯವಾದ ಲೋಕಾಯುಕ್ತ ದಕ್ಲೆಗೆ ನಮ್ಮ ಟಾರ್ಗೆಟ್ ಕೊರಿಯಂಡ ಒಂಜಿ ತಿಂಗಳು ಈ ತಾವಡೊಂದು ಪಂಡಡ ಖಂಡಿತ ನಮ್ಮ ದೇಶ ಉದ್ಧಾರ ಆಪುಂಡು ಎಂಜಿನ ಆವಡುಂದು ಅಭಿವೃದ್ಧಿ ಆವಡು ಅಪಗ ಕೇಸ್ ಕಮ್ಮಿ ಆಪುಂಡು ಅಭಿವೃದ್ಧಿ ಹೆಚ್ಚಾಪುಂಡು ಅದೇ ಅಂಚ ಮಾತ ಗೊತ್ತಾಂಡ ಗೊತ್ತಾನ್ ಗೊತ್ತಾನ್ ಮಾಸ್ಟರ್ ಮಾತ ಗೊತ್ತಾನ್ ಅಂಡ ಒಂಜಿ ಗೊತ್ತಾಯ್ಜತೆ ಎಂಚ ಮಾತ ಗೊತ್ತಾನ ಅಂಡ ಒಂಜಿ ಗೊತ್ತಾಯ್ಜತೆ ಓ ಮಾರಿಜೆ ಅವುಯೇ ಓವುಯಾ ಅವು ಒಂದು ಓವು ಒಂದು ಹ್ಯಾಂಡ್ ಬ್ರೇಕ್ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಖಾಲಿ ಡ್ರೈವಿಂಗ್ ಪಂಡ ಫೋರ್ ವೀಲರ್ ಮಾತ್ರನೇ ಅಂದ್ ಇರ್ ಬೈಕಲ್ ಪೌಜಾರ ಶಿಟ್ ಎಂಕ್ ಏನಂడి ಇರ್ನ ಡ್ರೈವಿಂಗ್ ಕ್ಲಾಸ್ ಇಂಕ್ಲ ಬೈಕ್ ಕಲ್ಪೋಡು ಪಂದು ಇಂಕ ಸ್ಕೂಟಿ ಕಲ್ಪೋಡು ಬುಲೆಟ್ ಕಲ್ಪೋಡು ಬಂದು ಮಸ್ತ್ ಆಸೆ ಉಂಡು ಕಲ್ಪವರೆ ಈರೊಂಜಿ ವಿಷಯ ಮಲ್ಪಲೆ ದಾದಿ ಇರ್ ಬೈಕ್ ಕಲ್ಪನೆ ಬಗತ್ತೆ ಜೆ ಸಿ ಬಿ ಕಲ್ಪನೆ ಈ ಜುವಾಗ ಅವೇ ಬೋಡು ಓಡೆ ಬೈಕ್ ಓಹೋ ಹೋ ಅಂಚಾತೆ ಮಲ್ಲೇಜಿ ಈ ರವು ಕಲ್ಪ ಇರದಲ್ಲ ಓಕೆ ಅವು ಶೋಕ್ ಹಾಪಣಿಂಚ ಗರ್ಪರೆ yes thank you so much ಯಾನೇ ನೀನು ಖಾಲಿ ಪ್ರವೀಣ್ ಮಾರ್ಕಮ್ಮೆ ಫಾಸ್ಟ್ ಪುದರ್ ಮಾತ್ರ ಪಂಡಿನಿ ಅಂದು ಇಂಚ ನಮ್ಮ ಲೆಕ್ಕಲ ಲೇಡಿ ಮಲ್ಪೇರು ಪಂದು ಇಂಕ್ ಬಾರಿ ಖುಷಿ ಅಂಟೂದು ಎಸ್ what ever ನೆ ಸುರುಕಾದು ನಿಕಲ ತೀರ್ಪುಕೇನ ದುಮ್ಮು ನಿಕಲ ಪರಿಚಯ ಪನ್ಲೆ ಪ್ರವೀಣ್ ಮಾರ್ಕಮೆ ದಿನೇಶ್ ಶೆಟ್ಟಿಗಾರ್ ಕೊಡಬಹುದು ಪ್ರಶಾಂತ್ ಭಟ್ ಕಿನಿಗೋಳಿ ಎಸ್ ಸುರೇಶ್ ಅಣ್ಣ ಮೊಕಲ ಡ್ರೈವಿಂಗ್ ಕ್ಲಾಸ್ ದ ಒಂಜಿ ಕಾನ್ಸೆಪ್ಟ್ ಇರೇಗೆಂಚಾಂಡ್ ಇಜಿ ಎಡ್ಡೆ ಕಾನ್ಸೆಪ್ಟ್ ಐಡ್ಲೆಂಗ್ ಖುಷಿ ಆಯ್ನಿ ಈತನೆಟ್ಲ ನಮ್ಮ ಪೊಲೀಸ್ ತಗಲ್ನ ಬಗ್ಗೆ ಒಂಜಿ ಎಡ್ಡೆ ಮೆಸೇಜ್ ಕೊರಿಯರಕು. ಬಹುಶಃ ನಂಗೆ ಗೊತ್ತುಪೋಡು ನಮ್ಮ ಮಲ್ಲ ಸಂಭ್ರಮ ಹೋಗಲ್ಲ ಪಕ್ಕ ಮಲ್ಲ ಸಂತಾಪ ಹೋಗಲ್ಲ ಅನಿವಾರ್ಯ ಅದು ಬೋಡಿತ್ತಿನ ಒಂಜಿ ಡಿಪಾರ್ಟ್ಮೆಂಟ್ನ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಐತ ಬಗ್ಗೆ ಶೋಕದ ಮೆಸೇಜ್ ಕೊಡ್ತೀರಿ. ಬೊಕ್ಕ ದಿನೇಶ್ ಅಣ್ಣ ಇರೆಗ್ ಆಟೋಗೆಲ್ಲ ಒಂದು ಗಡ್ಡ ಬೋರ್ಡ್ ಆಪ ಇತ್ತೆ ಬಹುಶಃ ಇರೆಗ್ ಅಪೂರ್ವ ಅವಕಾಶ ಸಿಗಿನತೆ ಗಡ್ಡ ಬಿಡ್ರೆ ಅತ್ತೆಲ್ಲ ಒಂಜಿ ತಾರೀಕು ಬುಕ್ ಆದೆಪ್ಪ ಗೆಪೋಡ್ ಆಪನತೆ ಅವು ಇರೇನು ಗಡ್ಡೋಡು ಫಸ್ಟ್ ಟೈಮ್ ನಾನು ಅಂಚ ಪ್ರಶಾಂತ್ ಭಟ್ ಇರ್ನಾಲ ಆ್ಯಕ್ಟಿಂಗ್ ಲಾಯ್ಕೊಂಡು ಮಕ್ಕರ್ಮೆ ಇರು ಒಂದಿಟ್ಟು ದುಮ್ಮುರಿಂಚಿಲ ಒಂದು ಮಲ್ಲ ಒಂದಿನ ಮಂದಿನ ಅಂಚ ಎಂಕ್ ಬರೇ ನಾನೇ ಮಕ್ಕರ್ಮ ಎಂದೇ ಇರ್ನ ಟೀಮ್ದ ಹೋದಾರ ಬರೀ ಒಂದಲ್ಲ ಎಂಕಲು ಅಂಚ ಅದು ಎಡ್ಡೆ ಕಾನ್ಸೆಪ್ಟ್. ಬಕ್ಕ ಒಂದು ಸ್ಪರ್ಧೆ ಮಸ್ತ್ ಸ್ಪರ್ಧೆ ಉಂಟು ಈ ಒಂದು ಇದೇನು ಎಡೆಡೆ ಟೀಮ್ ಬರ್ಬೋದಿನಿ ಅಂಚ ಸಮಾನ ಸ್ಪರ್ಧೆ ನೀವು ಕೊಡ್ತಾರೆ ನೀವು ಅದು ಮಾತದ್ದು. ಸೊ ಒಲ್ಪಲ ಬೋರ್ ಆಗ್ತದೆ back to back berry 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 by ನಿಗುಲು ಎಡ್ಡೆ ಏನು ವಿಜಯ್ ನೇಕರ್ ಪಣ್ಲೆಕ್ಕ ಎಡ್ಡೆ ಸ್ಟಡಿ ಮಾಡಿದಾರು ಪ್ರಾಕ್ಟೀಸ್ ಮಾಡಿದಾರು. It's good, very important ಅವು ಅದು ಮಾತೊಂದು ಎಡ್ಡೆ ನಿಗುಲು ಸಮರ್ಥವಾದ ಮಾಡ್ತಾರೆ. So thank you, all the best. Thanks. ಸೊಲ್ಮೆಲು ಸುರೇಶ್ ಅಣ್ಣ, ವಿಜಯ್ ಅಣ್ಣ, ಈರೆಗೆ ಎಂಚಾನ್ ಮಕ್ಕಳನ್ನ ಈ ಸ್ಕಿಟ್ ಸ್ಕ್ರಿಪ್ಟ್ ನನಗೆ ವೀಕ್ ಇತ್ತು. ನನ್ನ ಒಂಜಿ ಎಡ್ಡೆ ಕಾನ್ಸರ್ಟ್ ಮಂತ್ ನನ್ನ ನಿಕ್ಲು ಒಯ್ಪುದಲ್ಲ ಅವರು ಎನ್ನ ಒಂಚೂರು ಜೋಕ್ಸ್ ಆತದಲ್ಲ ಗ್ರೇಟ್ ಆತಿச்சு. ನಿಕುಲು ರಡ್ಡ್ ಮೂಜಿ ಆ್ಯಕ್ಟರ್ಸ್ ನಕುಲು ಬಾರಿ ಮಲ್ಲ ಪುದರ್ ನಕುಲು ಪ್ರವೀಣ್ಲ ದಿನೇಶ್ಲ ದಿನೇಶ್ ನೋ ಎಸ್ ದಿನೇಶ್ ಬೊಕ ನಿಕುಲು ಈತ್ ರಡ್ಡ್ experience actor with ಉಪ್ಪು ಉಪ್ಪು in spite of that ನಿಕಲ್ನ punches ಒಂಚೂರು ಅದು ಸ್ಟ್ರಾಂಗ್ ಪಂಚಸ್ ಇರ್ಚಿ. ಪ್ರವೀಣನ್ನ ಇದೇ ಗೊತ್ತುಪ್ಪಂದು ಸುರುಟು ಬಲೆ ತೆಲ್ಪೆಲೆ ಪುದರ ಆನೆ ಇರೇಗ ಹತ್ರ ಜನಗೆ ಫಸ್ಟ್ ಹೆಂಗೆ ನೆನಪು ಇತ್ತೆಲ್ಲ ನೆನಪುಂಡು ಸುರುಟು ಇರ್ನ ಪಾತೆರ್ನ ತೂ ಜನಕ್ಕೆ ಇಂಟ್ರೆಸ್ಟ್ ಬತ್ತೀನಿ ಬೊಕ್ಕ ರಂಜನ್ ಬೋಲೂರ್ನ ಬೊಕ್ಕ ಪ್ರಶಂಸೆ ಅವು ಬೊಕ್ಕ ಪಿಕಪ್ ಆಯ್ನವು ಅಂಚಾದ ಇರ್ ಇರ್ ನಲ್ಲ ಮಿತ್ತು ಪೋತೋಡು ಕಾನ್ಸೆಪ್ಟ್ ಲೈಕ್ ಇತ್ತು ನನಗೆ ಕಾನ್ಸೆಪ್ಟ್ ನನ್ನ ಒಂಚೂರು ಜಾಸ್ತಿ ಹೋದ ನಿಕುಲು ಪ್ರಾಕ್ಟೀಸ್ ಕಮ್ಮಿ ಬಂದ ನನಗೆ. ದಿನೇಶ್ ಅಣ್ಣ ಇರ್ ಪ್ರವೀಣ್ ತೂರ್ ತಾನೆ ಮುಕ್ಕಲ್ ఒక ಪ್ರವೀಣ್ ಮಲ್ಕನೆ ಶೋ ಒಂಜೊಂಜಿ ರಡ್ಡ್ ಮೂಜಿ ಪರ್ಫಾರ್ಮೆನ್ಸ್ ಆರ್ಟಿಸ್ಟ್ ಉಲ್ಲೆರ್ ಬಲೆ ತೆಲ್ಪೆಟ್ ಜನಕ್ಕೂ ವೆಯ್ಟ್ ಅನ್ಪೇರು ಪ್ರವೀಣ್ ಎಂಚ ದಿನೇಶ್ ಎಂಚ ಎಂಚಿನ ಪರ್ಫಾರ್ಮೆನ್ಸ್ ಅಕಲ್ ಲಾಯ್ಕ್ ಉಪ್ಪುಂಡು ಅಂಚ ನಿಕ್ ಡಲ್ ಕೊಂಡು ಬೇಜಾರಪ್ಪ ಬೊಕ ಒರ ಮೈಂಡ್ ಪಿದೆ ಪೋಂಡ ಬೊಕ ನಿಕ್ ಲೇತ್ ಮಂತಿಲ್ಲ ಪಿದೆ ಬರ್ಪುಜ ಮಿತ್ತ ಬರ ಚಾನ್ಸ್ ಇಚ್ಚೋ ನೆನಪಿಲ್ಲ. ಆ್ಯಂಡ್ ಸುಮಾರು ಟೀಮ್ ತೂ ಏನಿತ್ತು ನೆಟ್ ದುಮ್ಮು ಟೀಮ್ ಇತ್ತುಂಡು ಅಕುಲು ಪತ್ತೆ ದಿನ ಪ್ರಾಕ್ಟೀಸ್ ಮಾಡ್ತಾರೆ ಅಂಚದ ಅಕಲ್ನ performance top class ಇತ್ತು. ಒಂದು ಮದ್ಮೆ ಉಂಡು ಅವು ಉಂಡು ಬಂದು ನಿಕ್ಲೆ ಐಟ್ ಕಾಸು ಸಿಕ್ಕುಜಿ ನಿಕ್ಲು ಕುದರ್ ಬರ್ಪಿನ ಬಲೆ ತೆಲ್ಪಾಗಿ ಆ್ಯಂಡ್ ಎಲ್ಲ ಪ್ರೋಗ್ರಾಮ್ ಅಂದ ಬಂದ್ಬಿತ್ತು ಮತ್ತು ನಿಕ್ಲೆಗ್ಲ ಗೊತ್ತುಂಡು ಬಲೆ ತೆಲ್ಪಿಲ್ಲ ನಿಕ್ಲು ಫೇಮಸ್ ಆಗ್ತದೆ. ಅಂಚದು ಐಕ್ ಟೈಮ್ ಕೊರಡು ಏಪಲ್ಲ ನಿಕ್ಲೆ ಗೊತ್ತುಂಡು ವರ್ಷಕ್ಕೆ 4 ಪರ್ಫಾರ್ಮೆನ್ಸು ಇಡೀ ವರ್ಷ ಆಪುಂಡು 4 ವರ್ಷ ಒಂದು ಒಂಜಿ ಸ್ಕ್ರಿಪ್ಟ್ ಬರೆಯೋದು ಐಕ್ 4 ಸರ್ತಿ ತೂದು ನಿಕ್ಲೆಗ್ ಆಲ್ರೆಡಿ ಫೇಮಸ್ ಆಗ್ತಾರೆ ನಿಕ್ಲು. ಅಂಚೆ ಜನಕ್ಲೇನು ನಿಕ್ಲು don't take for granted ಜನಕ್ಲೆ ಹೊರ ಇಷ್ಟ ಆಯ್ತು ಬೊಕ್ಕ ನಿಕ್ಲೆ ಮಿತ್ ಬರ ಮಗನ. Thank you, all the best. Thank you. Thank you Vijay ಅಣ್ಣ. ಶಿವಣ್ಣ ಇರ್ನ ತೀರ್ಪು ಎಂಕ್ ಮಾತ್ರ ಸುರುಕು ಅರ್ಧ ಅರ್ಧ ಮುಟ್ಟ ಎಂಕ್ ಪ್ರವೀಣ್ ಮಾರ್ಕೆ ಗುರ್ತದಿಕ್ಕುದಿಜಿ ಅವು ಮೋನೆಗದ ಬೊಲ್ದಾತಿನ ಎಂಚ ಸುರುತ ಫಸ್ಟ್ ಒಂಜಿ 5 ನಿಮಿಷ 10 ನಿಮಿಷ ಎಂಕ್ ಪ್ರವೀಣ್ ಮರ್ಕೆಮಂದೆ ಗೊತ್ತಾಯ್ಜಿ ಬೊಕ್ಕ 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 ಗೊತ್ತಾಯ್ತು. ಎಡ್ಡಾತನ ಪ್ರವೀಣ್. Thank you sir. ವಿಜಯಣ್ಣೆ ಬಣ್ಣಿಂದ ಆದ ಬಂಡ ಜನಕ್ಲೆಗ್ ನಿಕ್ಲ್ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಒಂಜಿತ್ತೆ ಪ್ರವೀಣ್ ಮರ್ಕೆಮೆ ಬರ್ಪೇರು ಪಂಡ ದಿನೇಶ್ ಕೊಡಪದವು ಬರ್ಪೇರು ಪಂಡ ಒಂಜಿ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಒಂಜಿ ಒಂಜಿ ಲೆವೆಲ್ ಉಪ್ಪುಂಡು ಆ ಮೊಕ್ಕಲ್ನ ಒಂಜಿ ಉಪ್ಪುಂಡು ಈತ್ ಉಪ್ಪುಂಡು ಅವು ಅವು ಆತು ಮುಟ್ಟಂದಿನ ಅಪಗ ಪ್ರತಿಯೊರಿಯಾಗ ಒಂಜಿ let down feeling ಬರ್ಪುಂಡು. ವಿಜಯಣ್ಣಗಲ ಅವೇ ಪಂಡಿನಾರ್ you have to keep up. All the best. Thank you. ಸೊಲ್ಮೇಲು ಶಿವಣ್ಣ. Judges ಪಂಡ್ಲೆಕ್ಕನೆ ನನಲಾತ್ ತೆಲಿಪಾವಡು ಪನೊಂದುಲ್ಲೇರು ಖಂಡಿತವಾದ್ಲ ಆ ಪ್ರಯತ್ನ ಮಲ್ಪುಲೇ ತೆಲಿಪಾಲೆ ಸೊಲ್ಮೇಲು. ಡ್ರೈವಿಂಗ್ ಕಲ್ಪವನಂಚಿತ್ತಿನ ಒಂಜಿ ವಿಚಾರವನ್ನು ಪತೊಂದು ಪೊರ್ಲುದ ಚಾತುರ್ಪುನ ತೋಜಾಯರು ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟದಕುಲು ಆ ಕಾರ್ ಡ್ರೈವರ್ನ ಒಂಜಿ ಪಾತ್ರ ಒರಿಯರ್ ದೊರಿಯ ಸಲ್ಡ್ ಮಲ್ದಿನಾರ್ ಒಂದುವೆ ಮಾಧವ ಕೆ ಶಕ್ತಿನಗರ್ ಅದ್ಭುತವಾದ ಪಾತ್ರ ಇನಿಕ್ಲ ಆ ನಾಟಕ ತೂತಿನ ಕಲೆಗೆ ಆ ಪಾತ್ರ ನೆನಪು ಪೋರೆ ಸಾಧ್ಯನೇಜಿ ಅಂಚಿತ್ತಿನ ಮಾಧವ ಕೆ ಶಕ್ತಿನಗರ್ ಅರೆಗ್ ಈ ಒಂಜಿ ಸುತ್ತು ಅರ್ಪಣೆ ಮಲ್ತೊಂದುಲ್ಲ. ಈ ಪೊರ್ತುಡು ಸಂತೋಷ್ 2 ಸ್ಟಾರ್ ರೈಸ್ ಈ ಒಂಜಿ ಇಡೀ ಲೇಸಿಗೆ ತೆರಣ ದಿಂಜದ ರೈತ ಒಟ್ಟು ಕಲಾವಿದರ್ನ ಬಂಜಿ ಕಾಯರೆ ಬಲ್ಲಿ ಅಕಲ್ಲ ಕರ್ಲು ಕುಂತರೆ ಬಲ್ಲಿ ಪಂದು ಒಂಜಿ ಎಡ್ಡೆ ದಿಟ್ಟಿದಿ ಒಂದು ಉರ್ಪೆಲರಿ ಏನು ಕೊರೊಂದುಲೆ ರೈತ ಒಟ್ಟುಗು ಬಂಜಿ ಗಟ್ಟಿಯಾವಡು ಬಂದು ಆ ಬಜಿಲ್ನ ಕೊರೊಂದುಲೆರು ಐತ ಒಟ್ಟುಗು ಹಾನ್ ಬಾಳ್ ಚುಕ್ಕಿ ಮೊಕುಲು ಈ ಒಂಜಿ ಲೇಸಿಗೆ ಮರ್ಗಿಲ್ದ ಸಹಕಾರ ಕೊಡ್ತೇರು. ಅಕಲೆರ್ದುಂಜಿ ಬಾಯಿ ತೀಪೆ ಮಲ್ಪನಂಚಿತ್ತಿನ ಪೆರತನ ಅವೇನೆ ಈ ಬಾಲ ನಿಕಲೆ ಕೊರೊಂದುಂಡು ಸ್ವೀಕಾರ ಮಲ್ಪಡು ಹಾನ್ ಬಾಳ್ ಚಿಕ್ಕಿದರೆಗ್ಲ ಈ ಪೊರ್ತುಡು ಸೊಲ್ಮೆನ್ ಸಂದಾವುದಿಲ್ಲ. ಈ ಪೊರ್ತುಡು ಮರ್ಗಿಲ್ದ ಸಹಕಾರ ಮಲ್ದಿನ ಸುಮಾರು ಜನತ ಪುದರ್ ಖಂಡಿತವಾದ್ಲ ಪನಡಾಬುಂಡು. ಐಟಿ ಕೆಲವನ್ ಬಂದ್ಬಿಡು Aruna Masala, Bhargav enterprises, Smaranika, Rishi hardwares, Kamath tea ಮಕಲ ಮಾತ ಸಹಕಾರ ನೆನರಿಕೆ ಮಲ್ತ ದಾಖಲೆಗೆ ಸೊಲ್ಮೆನ್ ಪರಂದು ಇನಿತ್ತ ಈ ಗೆಡಬಿನ ಒಲ್ದಿನ ಕಲಾವಿದರಿಗೆ, ತೀರ್ಪುಗನ್ನ ತೀರ್ಪುಗಾರರಿಗೆ, ಬಿದ್ದಾತಿ ಗಿಡಕುಲ್ದಿನ ಮಾಮಲ್ಲ ಬಿನ್ನೆರೆಗೆ ಮಾತೆರೆಗ್ಲ ಒಂಜೆ ಪಾತೆರಡು ಸೊಲ್ಮೆನ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ.